ವೇದಿಕೆಗೆ ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಹಾಗೇನೆ ಇನ್ನೋರ್ವರು ಮಾಜಿ ಸದಸ್ಯರು ಗ್ರಾಮ ಪಂಚಾಯತ್ ಶ್ರೀಮತಿ ಲಲಿತಾ ತೋಟ ಇವರು ಕೂಡ ವೇದಿಕೆಗೆ ಆಗಮಿಸಬೇಕು. ಹಾಗೇನೆ ನಮ್ಮ ಇದೀಗಿನ ಗ್ರಾಮ ಪಂಚಾಯತ್ ಸದಸ್ಯರು ಶ್ರೀಯುತ ವಸಂತ ಪೆರ್ಲೋಡಿ ಇವರು ಕೂಡ ವೇದಿಕೆಯನ್ನು ಅಲಂಕರಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಕಾರ್ಯಕ್ರಮದ ಎರಡನೇ ಅಂಗವಾಗಿ ದೇವರ ಸ್ತುತಿಯೊಂದಿಗೆ ಪ್ರಾರ್ಥನೆಯನ್ನು ಮಾಡಲಿಕ್ಕಿದ್ದಾರೆ ಶ್ರೀಮತಿ ಸುಶೀಲಾ ಪೆರ್ಲೋಡಿ ಇವರು. ಎಲ್ಲರೂ ಎದ್ದು ನಿಂತು ಸಹಕರಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಫಲದಾಯಕ ಫಲದಾಯಕ ನೀನೇ ವಿನಾಯಕ, ಫಲದಾಯಕ ನೀನೇ ವಿನಾಯಕ, ನೀ ಫಲದಾಯಕ ನೀನೇ ವಿನಾಯಕ, ನೀ ಫಲದಾಯಕ ನೀನೇ ವಿನಾಯಕ. ಕಾರ್ಯಾರಂಭದಿ ಭಜಿಸುವೆ ನಿನ್ನನು, ಕಾರ್ಯಾರಂಭದಿ ಭಜಿಸುವೆ ನಿನ್ನನು, ಕಾರ್ಯಪಾಲಿಪುದೆಮ್ಮ ವಿನಾಯಕ, ಕಾರ್ಯಪಾಲಿಪುದೆಮ್ಮ ವಿನಾಯಕ. ಫಲದಾಯಕ ನೀನೇ ವಿನಾಯಕ, ಫಲದಾಯಕ ನೀನೇ ವಿನಾಯಕ. ಇನ್ನು ಮುಂದೆ ಅತಿಥಿಗಳನ್ನ ಮತ್ತು ನಮ್ಮ ನಿಮ್ಮೆಲ್ಲರನ್ನ ಸ್ವಾಗತಿಸಲಿಕ್ಕಿದ್ದಾರೆ ಶ್ರೀ ಮೋಹನ್ ಪೆರ್ಲೋಡಿ ಅವರು. ಫಲಾನುಭವಿಗಳೊಂದಿಗೆ ಸಂವಾದ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮದಲ್ಲಿ ಅಧ್ಯಕ್ಷತೆಯನ್ನು ವಹಿಸಿರುವ ಶ್ರೀಯುತರು ಶಿವಾನಂದ ಟಿ ಕುಂಚತ್ತಾರು, ಮಾಜಿ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಕಾಣಿಯೂರು, ಇವರೆಲ್ಲರಿಗೂ ನಿಮ್ಮೆಲ್ಲರ ಪ್ರೀತಿಯ ಸ್ವಾಗತ. ಇವರಿಗೆ ನೇಮಿಚಂದ್ರ ಪೆರ್ಲೋಡಿ ಇವರು ತಾಂಬೂಲ ನೀಡಿ ಸ್ವಾಗತಿಸಬೇಕಂತ ಕೇಳ್ಕೊಳ್ತಾ ಇದ್ದೇನೆ. ಹಾಗೂ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವ ವಸಂತ್ ಪೆರ್ಲೋಡಿ ಸದಸ್ಯರು ಗ್ರಾಮ ಪಂಚಾಯತ್ ಕಾಣಿಯೂರು, ನಿಮಗೂ ಆತ್ಮೀಯ ಸ್ವಾಗತ. ಇವರಿಗೆ ಶರತ್ ತೋಟ ಇವರು ತಾಂಬೂಲ ನೀಡಿ ಸ್ವಾಗತಿಸಬೇಕಂತ ಕೇಳ್ಕೊಳ್ತಾ ಇದ್ದೇನೆ. ಹಾಗೂ ಇನ್ನೋರ್ವ ಉಪಸ್ಥಿತಿಯವರು ಶ್ರೀಮತಿ ಲಲಿತಾ ತೋಟ, ಮಾಜಿ ಸದಸ್ಯರು ಗ್ರಾಮ ಪಂಚಾಯತ್ ಕಾಣಿಯೂರು, ಇವರಿಗೂ ಸ್ವಾಗತ. ಇವರಿಗೆ ತಾರನಾಥ ಕಟ್ಟತ್ತಾರು ಇವರು ತಾಂಬೂಲ ನೀಡಿ ಸಹಕರಿಸಬೇಕು. ಹಾಗೂ ವೇದಿಕೆಯ ಮುಂಭಾಗದಲ್ಲಿರುವ ಫಲಾನುಭವಿಗಳು ಹಾಗೂ ನನ್ನೆಲ್ಲರ ಆತ್ಮೀಯ ಮಾನ್ಯರೇ, ನಿಮಗೂ ಸ್ವಾಗತಿಸುತ್ತಿದ್ದೇನೆ. ಈ ಸ್ವಾಗತ ಕಾರ್ಯಕ್ರಮವನ್ನು ಮುಗಿಸುತ್ತಿದ್ದೇನೆ. ಮುಂದಿನ ಕಾರ್ಯಕ್ರಮ
ನಮ್ಮ ಗ್ರಾಮ ಪಂಚಾಯತ್ ಸದಸ್ಯರು ಶ್ರೀಯುತ ವಸಂತ ಪೆರ್ಲೋಡಿ ಇವರಿಂದ ಪ್ರಾಸ್ತಾವಿಕ ಭಾಷಣ. ನನ್ನ ಆತ್ಮೀಯ ಎಲ್ಲ ಫಲಾನುಭವಿಗಳೇ, ವೇದಿಕೆಯಲ್ಲಿರುವಂತಹ ನನ್ನ ಆತ್ಮೀಯ ಹಾಗೂ ಮಾರ್ಗದರ್ಶಕರಾಗಿರುವಂತಹ ಶ್ರೀಯುತ ಶಿವಾನಂದ ಟಿ ಪುಂಚತ್ತಾರು ಇವರೇ, ಹಾಗೂ ನನ್ನ ನೆರೆಯ ಮಾರ್ಗದರ್ಶಕರು ಆಗಿರುವಂತಹ ಶ್ರೀಮತಿ ಲಲಿತಾ ತೋಟವರೇ, ಹಾಗೂ ಎಲ್ಲ ಫಲಾನುಭವಿಗಳೇ, ನಾವು ಹಮ್ಮಿಕೊಂಡಿರುವಂಥ ಕಾರ್ಯಕ್ರಮ ಯಾಕೆ ಅಂತ ನಾವು ಎಲ್ಲರೂ ಯೋಚನೆ ಮಾಡ್ತಾ ಇರ್ಬೋದು. ಸರಕಾರದಿಂದ ಬರುವಂಥ ಸವಲತ್ತನ್ನು ನೇರವಾಗಿ ನಮ್ಮ ಮನೆ ಬಾಗಿಲಿಗೆ ತಲುಪಿಸುವಂಥ ಕೆಲಸ ಒಬ್ಬ ಗ್ರಾಮ ಪಂಚಾಯತಿನ ಮೆಂಬರ್ನ ಕೆಲಸ. ಅದು ನಾನು ಮಾಡಿದ್ದೀನ, ಅಥವಾ ಡೊಂಬಾರಾಟ ಕೊಚ್ಚಿ ಅಥವಾ ಏನೋ ನಿಮ್ಮನ್ನು ಮರಳುಗೊಳಿಸಿ ಮತದಾನ ಪಡೆದು ನಾನಿವತ್ತು ಏನೋ ರಾಜನಾಗಿ ಮೆರೀತಿದ್ದೇನಾ? ಅಲ್ಲ, ಜನಸಾಮಾನ್ಯರನ್ನು ನಾನು ಬೆರೀತಿದ್ದೇನಾ ನಿಮ್ಮ ಜೊತೆ? ಅದಕ್ಕೋಸ್ಕರ ನಾನು 2 ವರ್ಷದಲ್ಲಿ ಚುನಾವಣೆ ನಡೆದು ಇನ್ನೇನು ಡಿಸೆಂಬರ್ಗೆ 2 ಅಧಿಕಾರ ಪಡೆದು ಫೆಬ್ರವರಿ 18ಕ್ಕೆ ನಮ್ಮ ಅಧಿಕಾರಾವಧಿ 2 ವರ್ಷ ತಲುಪಲಿದೆ. ಆ ಅಧಿಕಾರಾವಧಿಯಲ್ಲಿ ನಾನೇನು ಮಾಡಿದೆ, ಸಮಾಜಕ್ಕೆ ಏನು ಮಾಡಿದೆ? ನಾನು MP ಅಥವಾ MLA ಆಗಬೇಕಾ? ಕನಸೇ ಇಲ್ಲ. ನನ್ನ ಕೆಲಸ ಏನು? ಗ್ರಾಮ ಪಂಚಾಯತಿನ ಮೆಂಬರ್ ಆದಂಥ ನಾನೇನು ಮಾಡಬಲ್ಲೆ ಎಂಬ ಕಲ್ಪನೆಯೊಂದಿಗೆ ನನ್ನ ಹಿರಿಯರನ್ನು ಪ್ರಥಮವಾಗಿ ನನಗೆ ಕಾಣಿಸಿದ್ದು ನನ್ನ ವಾರ್ಡಿನ ಹಿರಿಯರು. ನಾನು ಕುಲಂಕುಷವಾಗಿ ಎಷ್ಟು ಜನ ನಮ್ಮ ಈ ವಾರ್ಡಲ್ಲಿ ಸಂಧ್ಯಾ ಸುರಕ್ಷಾ ಪಡೀತಾ ಇದ್ದಾರೆ ಎಂಬ ಮಾಹಿತಿಯನ್ನು ಪಡೀತಾ ಇದ್ದಾರೆ. ಖಾಲಿ 120 ಮಂದಿ ಇದ್ದದ್ದು. ಬೇರೆ ಬೇರೆ ಗ್ರಾಮದಲ್ಲಿ ನಾನು ನೋಡ್ತಾ ಇರುವಾಗ 300, 400, 200 ಯಾಕೆ ನಮ್ಮ ಈ ಪಂಚಾಯತಲ್ಲಿ ಆಗ್ತಾ ಇಲ್ಲ? ನನ್ನ ವಾರ್ಡಿನ ಜನಕ್ಕೆ ಯಾಕೆ ಸಿಗ್ತಾ ಇಲ್ಲ ಈ ಅವಕಾಶ ಎಂಬ ಒಂದು ಪರಿಕಲ್ಪನೆಯನ್ನು ಇಟ್ಕೊಂಡು ನಾನು ಆ ಕೆಲಸವನ್ನು ಮಾಡಿದೆ. ಪುನಃ ನಾನು ಅಧಿಕಾರ ಪಡೆದು 1 ವಾರದಲ್ಲಿ ಕಳೆದ ಸಾರಿ ಆಶ್ರಯ ಯೋಜನೆಯಲ್ಲಿ 2 ಮನೆಯ ಲಾಸ್ಟ್ ಕಂತು ಬಾಕಿತ್ತು. ಅಮೌಂಟ್ 30,000 ರತಿ, ತಿಪ್ಪ ಮತ್ತು ತಾರಮಣಿ ಆನಗುಡ್ಡೆ. ಹೌದಾ ಮೇಡಮ್? 8 ವಾರ ದಿಕ್ಕು ನೀರಿಗೆ ಮೈಕ ಕೊರ್ಲಾಗಿ 8 ಸಮಯ ಪ್ರಯತ್ನ ಮಾಡ್ತಾ ಇದ್ದಾರೆ. ಪಡ್ಲೆ ಆದಿ ಸಮಯ ಕರಿತಿಂಡು 6 ತಿಂಗಳು 2 ತಿಂಗಳು ಬರ್ತದುಂಡು. ಯಾನು ಒಂಜಿ ವಾರಡಿರಿಗೆ ಬತ್ತಿಜವು ದುಡ್ಡು ಬತ್ತಿಂಡು ಖಂಡಿತ ದಾದ ಆತನ ಬಂಡ ಆ ದುಡ್ಡು ದಾಯಿಗೂ ಮುಗ್ಲೆ ಪೆಂಡಿಂಗ್ ಆತ ಬಂಡಾಗ ಯಾನು ತೈಕೆ ಮತ್ತೆ ದುಮ್ಮ ಆಶ್ರಯ ಕೊರ್ನ ಏರಲ್ಲ ಪೆಂಡಿಂಗ್ ಉಂಡ ರಡ್ಡಿ ಇಲ್ಲಿಗಿತ್ತಂಡು ಒಂಜಿ ತಿಪ್ಪ ಮತ್ತು ಅದೇ ತಿಪ್ಪ ರತಿ ಮೇಡಮ್ ಪಳ್ಳಿ ಬಾಕಿ ಒಂಜಿ ವಾರ ಬತ್ತಿಜೆ ಕಾಸಿರಿಗೆ ಪಳ್ಳಿ ಅವರು ಮೈಕಾಡು ಪಳ್ಳಿ ಜೋರದು ಪಳ್ಳಿ ಒಂಜಿ ವಾರ ಬತ್ತು ದಾಯಿ ಬತ್ತಂದ್ರ ಯಾನು ಸಿಬ್ಬಂದಿ ವರ್ಗಡಕ್ಕೆ ಎನ್ನಾಗ ಅವು ದಾದ ಅವು ಅಂಚ ಇಂಕ ಟೇಪಾಚಿನ ಕೆಲಸ ಮಾಡ್ತಾರೆ. ಆಂಡ ಯಾನು ಸೀದವಾದ ನಮ್ಮ ನೋಡಲ್ ಅಧಿಕಾರಿ ಅಂಚಿನ ಸನ್ಮಾನ್ಯ ಸಿರಜಾದಿಪ್ಪೋಡು ಆರೇ ಕಾಲ್ ಮಾಡ್ತಕ್ಕೆ ಏನಾಗ 6 ಬಂಡೇರಿ ನಿಗ್ಲಿ GPS ಮಾಡ್ತಿದ್ದಾರೆ. ಲಾಸ್ಟ್ ಅಂತದ್ದು GPS ಮಾಡ್ತಿದ್ದಾರೆ. ದಾಳಿಗೆ ಮಾಡನಾಗ ವರ್ಷನ್ ಇಜ್ಜಿ ವರ್ಷನ್ ಆತನಾಗ ಇನ್ನು ವರ್ಷನ್ ರೆಡಿ ಮಾಡ್ತದ್ದು ಒಂಜಿದಾರೊಟ್ಟು ಆರೆ GPS ರೆಡಿ ಮಾಡ್ತದ್ದು ಆರೆ ಕಾಸು ಬೋರ್ಪಣೆಗ ಬಂತಂದು ಬುಕ್ಕ ಎನ್ನ ಕೆಲಸದ ಆದ ಬಂಡ ರಡ್ಡೇ ಕೆಲಸ ಎನ್ನ ಒಂಜಿ ವಾರ್ಡ್ ಒಂಜಿ SC ಕುಟುಂಬ ಬಹಳ ಒಂದು ಅಯ್ನು ಏರ್ಲಾಂಚಿನ ನಾಯಿ ಪಾಡು ಜೀವನ ನಡೆಸೋದುಳ್ಳೇರು ಅಗ್ಲೇನು ಒಂಜಿ ಆಶ್ರಮ ಸೇರೋಡು ಬಂಡದು ನಾನು ಒಂಜಿ ಮುಖಂಡರಡಕ್ಕೆ ಏನೋ ನಿತ್ತೆ 2 ತಿಂಗಳು ಮೂಜಿ ಪ್ರಥಮವಾದ ಆಯ್ಕೆ ಅದು ಪ್ರಥಮವಾದ ಏನ ಯೋಚನೆ ಬರ್ತನ ಆ ಇಲ್ಲಿ ಒಂದು ದಾದಾನ ಮಾಡ್ಕೊಡು ಆತನ ಕೇಂತಾನ ಆಶ್ರಯ ಯೋಜನೆ ಆಶ್ರಮ ಪಾಡು ಪಂಪಿನ ಎಂಕ್ ರಿಸಲ್ಟ್ ಬತ್ತಜಿ 3 ತಿಂಗಳು 4 ತಿಂಗಳು ವಾರ ರಿಸಲ್ಟ್ ಬತ್ತಜಿ ಐನಡಿಗೆ ಪೆಂಡಿಂಗ್ ಇದೆಯೇ ಬುಕ್ಕ ಬತ್ತಿ ನಾವು ಎನ್ನ ಈ ವಾರ್ಡದ ಉದ್ಯೋಗಾತರಿ ಯೋಜನೆ ಸರಕಾರದ ಪ್ರತಿ ಇಲ್ಲಡೆಗಳ 30,300 ರೂಪಾಯಿ ಈಗಲೇ ತಿಕ್ಕೊಂಡು ಅವು ನಮ್ಮ ಏರು ಯಾನ ಮೆಂಬರ್ ಉಪಾಧ್ಯಕ್ಷರು ಅಧ್ಯಕ್ಷರು ಏರೆಲ್ಲ ನಿಗ್ಲ ತಗ್ಲಂದು ಓಡಿಸಿ ನಿಗ್ಲು ನೇರವಾದ ಕಾನೂನು ಪ್ರಕಾರ ನಿಗ್ಲು ಕೆಲಸ ಮಾಡ್ಪಲ್ಲಿ ಉದ್ಯೋಗಾತರಿಗೆ ನೇರವಾದ ನಿಗ್ಲಿಗೆ ಖಾತೆಗೆ ದುಡ್ಡು ಬರೋದು ನಮ್ಮ ವಿಚಾರ ಮಾಡ್ಪಡು
ಪ್ರತಿ ಬರಿಯಲ್ಲ ಇಂದು ಏನಲ್ಲ ಏನು ಯಾನು ಇನ್ನು ಮೆಂಬರ್ ಅದಿಪ್ಪೆ ಅದು ಎಲ್ಲ ಇಪ್ಪೆ ಆಂಡ ನಿಗ್ಲಿಗೆ ಅವು ಶಾಶ್ವತವಾಯಿನ ಪುಸ್ತಕ ಮಗಳಿಗೆ ಕೊರ್ನಂಚಿನ ಯಾನು ಪ್ರತಿ ಇಲ್ಲಾಡೆ ಪೋತು ಮಾಹಿತಿ ಕೊರತು ಪುಸ್ತಕ ಮಾತದು ನಮ್ಮ ಒಂದು ಹೆಣ್ಮ ಒರ್ಂಬ ಇಲ್ಲಿಗೆ ಎಸ್ಸಿಗೆ ಆಗ್ಲಿಗೆ ನೆಲಗೆ ಅಡುಪಾಗ ಜಾಗಗೆ ಆಗ್ಲಿಗೆ ದಾಖಲೆಚ್ಚಿ ಆಗ್ಲಿಗೆ ಬಚ್ಚಲು ಮನೆ ಗುಂಡಿ ನಂಗೆ 18,000 ತಿಕ್ಕೊಂಡು ಆಗ್ಲಿ ಪುಸ್ತಕ ಮಾನ್ಪಾತು ಹೆಣ್ಮನ ಒರ್ಮನ ಬಚ್ಚಲು ಗುಂಡಿ ಎಸ್ಸಿಗೆ ಮಾತು ಕೊರ್ತನು ಆ ಪರ್ತುಡು ನಮ್ಮ ಈ ಪಂಚಾಯತ್ 100% ಸಾಧಿಸೋದು ನಮ್ಮ ಕಳೆದ ಬಾರಿ ಈ ಥರ ಈ ಪಂಚಾಯತ್ ಸಾಧಿಸತ್ತೀವಿ ದಯಪಂಡ ನಮ್ಮ ಪ್ರಯತ್ನ ಕಾಣಿರು ತಗ್ಲು ಪ್ರಯತ್ನ ಮಾಡ್ತೀರು ಪ್ರತಿ ಬಂಜಿ ಲಡೆಗೋರ್ನಾಗ ಅಂದು 30,000 ತಿಕ್ಕೊಂಡು ಪಂಪಿನ ಭಾವನೆ ಆಗ್ಲು ಕೆಲಸ ಮಾಡ್ತೀರು ಆದ ನಂತರ ಪ್ರತಿವರೆಗ್ಲ ಪುಸ್ತಕ ಮಾತದು ಒಂಜಿ 4 ಲಡೆಗೆ ಇವತ್ತಿನ ಒತ್ತಾಯ ಮಂತೊಳ್ಳೆ ಕರ್ನಾಕರ ಬಂಡಾಜೆ ಆವಡು ಅರೆಗೆ ಆಗ್ಲಿ 3 ಜನ ಆಗ್ಲಿ ಪುಸ್ತಕ ಮಾನ್ಪ್ಲೆ ಪಂಡ ಇದು ಒಂದು ಉಪಯೋಗ ಉಂಡು ಪಂಡಲ್ಲ ಆಗ್ಲಿ ಒಂಚೂರು ದಾದ ಒಂಜಿ ಗೋಸ್ವರಿ ಆಂಡ ನಮ್ಮ ಕೆಲಸದ ಆದ ಪಂಚಾಯತ್ ಮೆಂಬರ್ ಎನ್ನ ಕೆಲಸದ ಆದ ಐನೇ ಸ್ಪಷ್ಟವಾದ ಜನತೆಗೆ ತಲುಪಿಸತ್ತೇನಾ ಪಂಪಿನ ಒಂಜಿ ಯಾನು 3 ವರ್ಷ ಆಡಳಿತ ಇಪ್ಪು ಬುಕ್ಕ ನಿಗ್ಲಿಗೆ ಶಾಶ್ವತವಾದ ಏರು ಅಲ್ಪ ಜನಕ್ಕೂ ಇತ 4-10 ಜನ ಲಿಸ್ಟ್ ಉಂಡು ಅಣ್ಣ ಅಲ್ಪ ಜನಕ್ಕೂ ಕಾಸು ಬರ್ಕೊಂಡು ವರ್ಷಕ್ಕೂ ಲೆಕ್ಕ ಪಡಲೆ ಒರಿಯಾಗ 1,000 ತಿರ್ನೋದು ಅಥವಾ ಆಜಿನೋದು ಅಲ್ಪ ಜನಕ್ಕೂ ಲೆಕ್ಕ ಪಡಲೆ 6 ಲಕ್ಷ ಮೊಟ್ಟ ಅವು ಲೆಕ್ಕ ವರ್ಷಗೂ ಶಾಶ್ವತವಾದ ನಿಗ್ಲ ಜೀವನ ಪರ್ಯಂತ ಆ ದುಡ್ಡು ಬರ್ಕೊಂಡು ದಾಯಿಗೆ ಹತ್ತಿಜಿ ಕೇಳಿನಾಗ ಪ್ರಾಯಸ್ಥಳ ಕೇಳಿನಾಗ ಜೋಕುಲು ಉಳ್ಳರಿಗೆ ಅನ್ನೆ ಉಳ್ಳರಿಗೆ ಕೆಲಸ ಪೋವಡು ಎಲ್ಲ ಜೋಕುಲು ತೂಪೇರ ನಂಗೆ ಗೊತ್ತುಂಡ ಎಲ್ಲ ಬ್ಯಾಕ್ ಸೈಡ್ ನಮ್ಮ ಜೋಕುಲು ತೂಪೇರ ಪನ್ಪಿನ ಗೊತ್ತಿಜಿ ಸರ್ಕಾರದ ಸವಲತ್ತು ನಿಗ್ಲ ತಿಕ್ಕದನ ಖಂಡಿತವಾದ ತಿಕ್ಕದನ ಪನ್ಪಿನ ಒಂಜಿ ಭಾವನೆ ಅಂಚನೆ ಯಾನು ಚುನಾವಣೆ ಪೂರ್ವಡೆ ಸ್ವಚ್ಛ ಭಾರತ ಪನ್ಪಿನ ಕಲ್ಪನೆ ಎನ್ನ ದುಡ್ಡನ್ನು ದೀಪ ಪಂಡಿತು ಇಂದು ಮಾಂತೆ ಅನೌನ್ಸ್ ಮಾಂತೆ ಅಂಡ ಸ್ವಚ್ಛ ಭಾರತ ಒಂಜಿ 7 ತಿಂಗಳ ಯಾನು ಮಾಸಾಸನನು ನಮ್ಮ ಚಾರ್ವಾಕ ಪಕ್ಕಿರಪ್ಪೇರೆಡ ಮಾನ್ಪಾತು ರೈಲ್ವೆ ಸ್ಟೇಷನ್ ಕ್ಲೀನ್ ಆವಡು ಮೂಲೆ ಚರಂಡಿಗಳನ್ನು ಕ್ಲೀನ್ ಮಾನ್ಪಣ ಮಾಡು ಒಂದು 7 ತಿಂಗಳ ಕ್ಲೀನ್ ಅನಾಗ ಏತ್ತು ಪಂಡಲ್ಲ ನರ್ಮನೆಗೆ ಒಂಜಿ ರೀತಿದ ಬರ್ಪೋಜಿ ಪಂಡ ಜಾಗೃತಿ ಮೂಡಿಜಿ ಪಂಡಾಗ ಐನ್ಯಾನ ಆ ದುಡ್ಡುನು ಒಂಜಿ ನಾ ದಾದಗಾಲ ಒಂಜಿ ಶಾಶ್ವತವಾದ ಪರಿಹಾರ ತಿಕ್ಕೋಡು ಪಂಡದು ಪ್ರೈಮರಿದ ಅಲ್ಲಿ ಪ್ರೈಮರಿದ ಜೋಕುಲೆಗೆ ಡೆಸ್ಕ್ ಇಜ್ಜಿ ಬೆಂಚ್ ಇಜ್ಜಿ ತೂದು ಐಕೆ ಒಂಜಿ ನಾ ಲಾಸ್ಟ್ ಅಂತ ಮುಜೆ ಸೊಟ್ಟು ಯಾನ ಕೊರ್ಪೆ ಪನ್ಪಿನ ಒಂಜಿ ಭರವಸೆಯನ್ನು ಮನಸ್ಸಿಗೆ ಮೂಡುತ್ತನು ఆయన ಖಂಡಿತವಾದ ನೆರವೇರಿಸೋಪೆ ಬೊಕ್ಕ ಅಂಚನೆ ಇನಿ ಸರಿ ಸುಮಾರು ನಮ್ಮ 26 ಜನಕ್ಕೂ ಆಶ್ರಯ ಒಂದು ಸಂದೇಶ ಸುರಕ್ಷಾ ಮಾತು ಗೊತ್ತು ದೊಡ್ಡ ಹೆಂಗೆ ತೃಪ್ತಿ ಉಂಡು ಯಾನು ವಿನ್ನಾಯನಿಗೆ ಮಾತು ಕೊರತೆ ಪಂಡ ತೃಪ್ತಿ ಉಂಡು ನಿಗ್ಲೆ ಗುಂಡಾಕೆ ಅನ್ನೊಂದುಲ್ಲ ಏನು ಯಾನು ವಿನ್ನಾಯನ ನಿಗ್ಲೆ ಸುಮಾರು ಸಂತೋಷನಾ ಅತ್ತು ಒಂಜಿ ಅದನ್ನ ಇನ್ನೂ ನಿಗ್ಲೆ ಏನಾಡು ಮಿತ್ತು ನಿರೀಕ್ಷೆ ಮಾತದುಲ್ಲಾರ ಏನಾನ ಆನ್ಸರ್ ಕೊರಲಿ ಖಂಡಿತ ಜೋರು ಪಂಡು ದಾಯ ಬಂಡ ಪ್ರಾಯತ್ವ ಆಗ್ಲಿ ಮಾತ ಪಂಡೋದಲ್ಲಿ ಸಂತೋಷ ಎಂದು ಪಂಡದು ವಿಚಾರ ಈತೆ ಆಗ್ಲಿಗೆ ಒಂಜಿ ಈತನ ಒವ್ವೇ ರೀತಿದ ಸರಕಾರದ ಸವಲತ್ತು ನಂಗೆ ತಿಕ್ಕುಜ ದಾಯ್ತ ಒಂಜಿ ಈತ ಅರ್ಜಿ ಕೊರಡು ದಾಲಜ್ಜಿ ಯಾನು ಪ್ರತಿ ವರ್ಷ ಕೇಂದ್ರ ಈತೆ ಒಂಜಿ ಆಧಾರ್ಲ ಬ್ಯಾಂಕ್ ಪುಸ್ತಕ ಬೊಕ್ಕ ಒಂಜಿ ರೀತಿದ ಆಗ್ಲ ರೇಷನ್ ಕಾರ್ಡ್ ಈತಕ್ಕೆ ಏನು ಮಾಡಿದ ಬೇರೆ ದಾಲಕ್ಕೆ ಎಂತಿಚ್ಚಿ ಪಾಲಿ ಒಂಜಿ ವಕೀಲರ ಚಾರ್ಜ್ ಇತ್ತಂದು ಇಂತಿಷ್ಟಂದು ಮಾತದ್ದು ಆಗ್ಲಿಗೆ ಇನ್ನು ಅಲ್ಪ ಜನಕ್ಕೆ ಏನು ಮಾತು ಕೊರತೆ ಬುಕ್ಕ ಒಂಜಿ ನಮ್ಮ ಈ ಅಧಿಕಾರ ಬರ್ತದೆ ನಮ್ಮ ಯೋಜನೆಗಳು ಕನಸುಲು ಸುಮಾರಿಪ್ಪು ಆಂಡ ಸರಕಾರ ತಿಕ್ಕೊಂಡ ಅನುದಾನ ಕಡಿಮೆ ಉಂಡು ಅನುದಾನ ತಿಕ್ಕನಿಗ್ಲ ಕೊಕ್ಕೆ ಪಾಡಿನಂಚಗಳು ಜಾಸ್ತಿ ಯಾನು ಕೊರ್ಪಿನ ಅನುದಾನ ಐಕ್ ಗೈಡ್ಲೈನ್ಸ್ಲು ಸುಮಾರಿಪ್ಪುಂಡು ದಾದ ಗೈಡ್ಲೈನ್ಸ್ ಪಂಡ ಒಂಜಿ ಯಾನು ಕೊರ್ನಂಚಿನ ಎಂಕ್ ತಿಕ್ಕುನ ಅಂಚಿನ 2 ಲಕ್ಷ ತಿಕ್ಕುನ ಐಟು ಪೂರ ಕೆಲವು ಆ ಬಿಲ್ಡಿಂಗ್ಗೂ ಅಂತ ಹೋಗ್ಬಿಡು ಅಂಚನೆ ನಮ್ಮ ಘಟತ್ಯಾಜ್ಯ ಆ ಒಂದು ಐಕ್ಲ ನಮ್ಮ ಅಂತ ದುಡ್ಡು ಕೊರೊಂದು ಹಾಕೊಂಡು ಕೆಲವು ಕಟ್ಟಾತು ಒಂದು ಇಂತಿಷ್ಟು ನಿರ್ಬಂಧಿತ ಎಸ್ಸಿಗೆ ಅಂಗವಿಕಲ ಕೊಟ್ಟಾಗ ತಿಕ್ಕೊಂಡು ಆ ಅಂಗವಿಕಲ ಕೊಟ್ಟಾಡ್ರೆ ಅದು ಎಸ್ಸಿ ಕುಟುಂಬ ಹೆಣ್ಣು ಕುಟುಂಬಟ್ಟು ಕಡಿಮೆ ಇಲ್ಲ 18 ಇಲ್ಲು ಉಳ್ಳೈನ ಒಂಜಿ ST 18 ಇಲ್ಲು SC ಉಳ್ಳೈನ ಈ SC ಕುಟುಂಬ ಒಂಜಿ ಬಿಡ್ಲಿಲ್ಲ ಒಂಜಿ ಯಾನು ಎಂಚ ಕೊರೊಲಿ ಆಗ್ಲಿಕ್ಕೆ SC ಬರ್ಪುಣ ಅನುದಾನ ಸರ್ಕಾರದ ಬರ್ಪುಣ SCಗೆ ದೀ ಓಡೊಂದು ಆಂಡ ಮುಳುಗು ದೀಂಡ ಐಕೆ ಒಂಜಿ ಕೊಕ್ಕೆ ನಾಡುನು ಆ ಪರಿಸ್ಥಿತಿ ಕೆಲಸ ಮಾಡ್ತದೊಳ್ಳೆ ಆಂಡಲ ಫೈಟ್ ಮಾಡ್ತದ್ದು
ಎಲ್ವೆ ಕಂಪಗಲ ಬೊಮ್ಮಿ ಪನ್ಪಿನ ಅವ್ರಿ ಬೇರೆ ಮೇಡಮ್ ಆರೆಗ ಜಾಲ ರೋಡ್ಗೆ ದೀತಂಡು 20,000 ಬುಕ್ಕ ಅಂಚನೆ ಎಸ್ ಟಿ ಕುಟುಂಬ ಒಂಜಿ ಇಪ್ಪು ಇರ್ತಾರ ಅಲ್ಲ 40,000 ಒಂಜಿ ಚರಂಡಿಗೆ ದಿಂದಿರ್ತಾರೆ ಕಾಣಿರೋಡು ಚರಂಡಿ ಕ್ಲೀನ್ ಆವಡು ಪನ್ಪಿನ ದುಂಬುದೇನ ಕನಸು ಇತ್ತು ಆ ಕನಸುಗೂ ಇಲ್ಲ ಒಂಜಿ ಏನು ನೆರವೇರಿಸೋದು ಎನ್ನ ಒಂಜಿ ಇಪ್ಪು ಇರ್ತಾರ ಯಾನು ಒಂಜಿ ವರಿ ಪಕ್ಷತಾರ ಇಪ್ಪು ಇರ್ತಾರ ಏನಕ್ಕೆ ಬರ್ಪಣ ಅನುದಾನ ಯಾನು ಈ ವಾರ್ಡಿಗೆ ಯಾನು ಅನುಮೋದನೆ ಮಾಡ್ತದಲ್ಲ ಇನ್ನು ಬುಕ್ ಒಂಜಿ ಬಂಡ ಇನಿ SC ST ಕುಟುಂಬ ಬಂಡಾಜೆ ಕಾಲೋನಿ ನಿರಂತರವಾದ ಸಂಪರ್ಕ ದೀವಂತು ಆಗ್ಲಿಗೆ ದಾದಕ್ಕೆ ಸರ್ಕಾರ ಸವಲತ್ತು ತಿಕ್ಕೊಂಡು ಐನು ಪೂರ ಕೊಡ್ತೀರಿ ಆಗಲೇ ಗ್ಯಾಸ್ದಾಗಲೇ 5 ಜನ ನಮ್ಮ ಬಾಕಿ ಇತ್ತೇರು 5 ಜನಕ್ಕೂ ನಮ್ಮ ಫಾರ್ಮ್ ಫಿಲ್ಅಪ್ ಮಾಡ್ತದ್ದು ನಮ್ಮನೆ ಆಗಲೇ ಇಲ್ಲಡೆ ಪೋತು ಕೋರುತು ಆಗ್ಲಿಗೆ ನೀ ಐನ ಆತನ ದಾಖಲೆಂದು ದಯಬಂಡ ಈತು ಒಂಜಿ ಮಣಿಕಂಠದಾಗಲ ಕೇಳಲಿ ಏತೊಂಜಿ ಫಾರ್ಮ್ ನಮ್ಮ ಪಂಚಾಯತ್ ಪೋತುಂಡು ಆತ ಐನ ನಮ್ಮ ಪಂಚಾಯತ್ ದಾಯಪಂಡ ಐನ ಪಿರಿಯಡ್ ಫಾಲೋಅಪ್ ನಿರಂತರವಾದ ನಾಲಿಲ್ಲಡೆಗೆ ಬತ್ತನು ಕೊರೋನಾದ ಪರ್ತುಗು ಆಗ ಇಲ್ಲಡೆಗೆ ಬಾಗಿಲಿಗೆ ಮಾತು ಕೋರಿಯರು ಒಂಜಿ ಇಲ್ಲಿ ಬಾಕಿ ಆತಿತ್ತಂಡು ಕಮಲ ಸೀನ್ ಆತಿಪೋಡು ಪರಪ್ಪ ದಾಯ ಬತ್ತಜಿ ನಿರಂತರ ಆಗ್ಲಾಟ ಸಂಪರ್ಕ ದೀವಂತು ಯಾನ ಆರೆಗ್ಲ ದೆಪ್ಪದು ಕೊರ್ತೆ ಐನ್ಲ ನಮ್ಮ ಪಾಸ್ ಆತಂಡು ಒಟ್ಟು 7 ಬತ್ತನು ಕೊರೋನಾ ಸಂದರ್ಭಡು ನಮ್ಗೆ SC ಕುಟುಂಬದಕ್ಕೆ ಬತ್ತನು ಒಂಜಿ ನಾನಿಲ ಒಂಜಿ 4 ಒಕ್ಕ ಒಟ್ಟು 7 ಜನಕ್ಕೂ 5 ಜನ ನಮ್ಮ ದಾಯ ಬತ್ತನು ಒಂಜಿ ಆಲೋಚನೆ ಮಾಡ್ಪಲಿ ದಾಯ ಪಂಡ ನಮ್ಮ ಐನ ಪಿರಿಯಡ್ ಬೂರ್ತು ಕೆಲಸ ಮಾಡ್ಪಿರ್ತಾರ ಅವು ಬರ್ತಂಡು ಇತ್ತೆ 10 ಜನಕ್ಕೂ ಸಾಧಾರಣದ ಕೆಲಸ ಆತು ಅಗಲ ಪಿರಿಯಡ್ ಅಗಲ ಡಾಕ್ಯುಮೆಂಟ್ ಕಲೆಕ್ಟ್ ಮಾಡ್ಕೊಡು ಅಗಲ ಒಂಜಿ ಒಂಜಿ ದಾದಲ ಫೋಟೋ ಕಲೆಕ್ಟ್ ಮಾಡ್ಕೊಡು ಅಲ್ಲ ಆಕೆ ನಮ್ಮ ಪ್ರಯತ್ನ ಮತ್ತು ಕೇನಿ ಏನು ಒಂಜಿ 1,000 2,000 ಎರಡ್ಲ ಕೀಳ್ತಿಚ್ಚಿ ಏತ ಆಪುಂಡು ಅಕ್ಕ ಗೊತ್ತುಂಡು ಪಾಪ ಮೇರೆ ನಮ್ಮ ಮಿತ್ತಮಳಿದ ಲಕ್ಷ್ಮಿ ಅಕ್ಕ 4 ವರ್ಷ ಹೊರತು ಇಜ್ಜಿ ಬೇಚಾಡದಲ್ಲಿ ಎಂಗೆ ಬೇಜಾರಂಡು ಆ ಪೊಂಜಗು ತಿಕ್ಕಣ ಸವಲತ್ತು ತಿಕ್ಕೋಡು ದಾಯ ತಿಕ್ಕುತ್ತಿಜಿ ಪನ್ಪುಣ ಕಲ್ಪಡು ತಿಕ್ಕೋಡೆ ಆರೆಗೆ ಪಂಡದು ಯಾ ಪ್ರಯತ್ನ ಅಂತೆ ಇನಿ ಸರಿ ಸುಮಾರು 26 ಜನ 1,200 ರೂಪಾಯಿ ಇದ್ದೆ ತೊಂದುಲ್ಲೇರು 24 ಜನ 500 ರೂಪಾಯಿ ಇದ್ದೆ ತೊಂದುಲ್ಲೇರು ಸಾಮಾನ್ಯದ ಕೆಲಸ ಆಯ್ತು ನಮ್ಮ ವಾರ್ಡ್ಗೆ ಕೆಲವೊಂದು 4-5 ಜನ 4 ಒಕ್ಕ ಆತದು ದೊಲ್ಪ ಬೆಳಂದೂರು ತಗೊಳ್ಳೇರು ಬುಕ್ಕ ಬಂಜಿ ಕೊರೋನಾ ಪೊರ್ತುಡು ನಮ್ಮ ಕೆಲಸದ ಆದಮ ಅಂತ ಬಂಡ ಯಾನು ಒಂಚೂರು ಆಯ್ನಾತು ಇಲ್ಲಲ್ಲಿ ಇತ್ತೆ ಆಂಡಲ ಸರ್ಕಾರದ ಬಲದ ಸವಲತ್ತು ನಾನು ಕೊರ್ಪಂಚ ಪ್ರಯತ್ನ ಮಾಡ್ತೆ ಆ ಪೊರ್ತುಡು ಲಾಸ್ಟ್ ಇಯರ್ 13 ಸ್ಟಾರ್ಟ್ ಆತಂಡು ನಂಗೆ ಗೊತ್ತಾದನ ಇರುವಟು ಒಂಜಿ ಟೈಲರ್ಗೆ ಆವಡು ಅದಕ್ಕೆ ಎಲೆಕ್ಟ್ರಿಷನ್ಗೆ ಆವಡು 5,000 ಬತ್ತೊಂದಿತ್ತಂದು ಒಬ್ಬ ಬ್ಯೂಟಿಷನ್ಗೆ ಏರಿಗೆ ಆವಡು ಆಗಲಿ 5,000 ಬತ್ತೊಂದು ಏರ್ಲ ಮಾಹಿತಿ ಕೊಡ್ತೀರಾ ಏರಿಗಾನ್ಲ ಇಲ್ಲ ಟೈಲರಿಂಗ್ ಆಯ್ನಲ್ಲಿ ಕೊಡ್ತೀರಾ ಮಾಹಿತಿ ಕೊಡ್ತೀರಾ ಅಕ್ಕ ಏರಿಗಾನ್ಲ ಒಂಜಿ ಬರಿಯಾಗೆ ಆನ ಮಾಹಿತಿ ದಿಕ್ಕದ್ರ ನಿಗ್ಲಿಗೆ ಯಾನಪ್ಪಗ ಅಧಿಕಾರ ಹೊಡಿದ್ದಾನೆ 5,000 ದಿಕ್ಕೊಂದಿತ್ತನು ಏರೆಗಳ ತಿಕ್ಕ ಗೊತ್ತಿತ್ತನ ಹೆಚ್ಚಿ ಅವರು ಆತನ ಜ್ಞಾನಾಧಿಕಾರ ಬಂದಾಗ ಕೂಲಿ ಕಾರ್ಮಿಕರು 2,000 ತಿಕ್ಕನು ಯಾನು ಆ ಪಕ್ಷ ಭೇದ ತೂತಜಿ ಪ್ರತಿ ವರ ಇಲ್ಲಡೆಗೆ ಬೋತುಲ ಅದ ಫೋನ್ ಮಾಡ್ತದ್ದು ಅಗ್ಲಿಗೆ ಕೊರ್ಪೆನಂಚ ಕೆಲಸ ಏನು ಮಾಡ್ತೆ 2,000 150 ಜನಕ್ಕೂ ಇನ್ನಾಗಲೂ ಬತ್ತರು ಆ ಸದುಪಯೋಗ ಪಡಿಸೋದೇರು ಇಂದು ಎಂಗೆ ಆತ್ಮವಿಶ್ವಾಸ ಉಂಡು ಆ ಪ್ರಯತ್ನ ಸಫಲ ಆಗ್ತಾಯ ಪಂಡದು ಬುಕ್ಕ ಏರು ಪಂಡೇರು ಐದು ಪಂಡ್ಲೆ ಈಗ ಏರು ಪಂಡೇರು ಹಾಂ ಸರ್ ಮಾಹಿತಿ ಎಲ್ಲ ಕೊಡ್ತಿದ್ದೀರು ಇರೇಗತ್ತೆ ಖಂಡಿತವಾದ ಇರೇ ದಿಕ್ಕದ್ರೆ ಹೆಂಗೆ ಗೊತ್ತುಂಡು ಆಂಡ ಹೆಚ್ಚಿನಾಗಲೇ ನೀ ಏತೋ ಕುಟುಂಬಲ್ಲಿ ನೀ 2,000 ಪಡೆತ್ತೋ ಆಂಡ ಇನ್ನೇ ದಾದ ಕಾರ್ಯಾಂತರ ಅನಿವಾರ್ಯ ಆತಿಪ್ಪು ದಾದಾನ ಪ್ರಾಬ್ಲಮ್ ಆತಿಪ್ಪು ಬರಾನ ಆತಿಪ್ಪು ಆಂಡ ಸದುಪಯೋಗ ಆಗಿ ತಿಕ್ಕದನ್ನ ಪನ್ಪಣ ಎಂಕ್ಲ ವಿಶ್ವ ಒಂಜಿ ಖುಷಿ ಉಂಡು ದಾದಾನ ಇರುವಾಗೆಲ್ಲ ಐವಕ್ಕೆಲ್ಲ ಅರಿಯಲ್ಲ ತಿಕ್ಕು ಪನ್ಪಣ ಭಾವನೆ ಅಂಚನೆ ನಮ್ಮ ಈ ಸಂದರ್ಭಡು ಯಾನ್ ದಾದ ಪನ್ಪಣ ನೆಕ್ಸ್ಟ್ ನಾನು 3 ವರ್ಷ ಉಂಡು ಆ ವರ್ಷಡು ದಾದನಂಕ ಮಾನ್ಪಳಿ ಈ ಬಡವೇರಿಗೆ ನಮಗ ಕುಗ್ರಾಮ ಕಾಣಿಯೂರು ಪನ್ಪಿನ ಒಂಜಿ ಎಲ್ಲಿಯ ಕುಗ್ರಾಮ
836 ವೋಟರ್ ಇಪ್ಪನಾಗ್ಲು ಅಟೆ 700 ಜನ ಓಟು ಪಾಡ್ನಾಗ್ಲು ಅಂಡ 836 ಜನ ವೋಟರ್ ಲಿಸ್ಟ್ ಉಳ್ಳೇರು ಅಂಡ ಅಕ್ಲಿಗೆ ದಾದಾಂಡ್ಲ ಒಂಜಿ ನಮ್ಮ ಈ ಸಮಾಜ ಇಪ್ಪುಣಗ ನಮ್ಮ ಈ ಅಧಿಕಾರ ಇಪ್ಪುಣಗ ದಾದ ಮಾನ್ಪೊಲಿ ಪನ್ಪಿನ ಒಂಜಿ ಕನಸು ಇತ್ತು ಬೃಹತ್ ಒಂಜಿ ಕನಸು ಉಂಡು ನಾನಲ ಇಂಕೊಂಜಿ ಒಳ್ಳೊಂಜಿ ಎಲ್ಲ ರೈಲ್ವೆ ಪಾರ್ಕ್ದ ಮಾನ್ಪುಣ ಒಂಜಿ ವ್ಯವಸ್ಥೆ ಇಂಕೊಂಜಿ ಕನಸು ಉಂಡು ಆ ಮುಜೋರ್ಸೋಡು ಐನು ನೆರವೇರಿಸೋಡು ನಂಗೆ ಆಸೆಲ ಉಂಡು ಬೊಕ್ಕ ಪ್ರತಿ ಒರಿಯಾಗ್ಲ ಈ ರಾಜ್ಯಕ್ಕೆ ಮಾನ್ಪಂತೆ ಯಾನ್ ರಾಜ್ಯಕ್ಕೆ ಮಾನ್ತನು ಅಂಡ ಹೆಂಗೆ ಓಟ್ ಪಾಡನ್ನಾಗಲ್ಲ ಆಗಲಿ ಯಾನ್ ಸಂಧ್ಯಾ ಸುರಕ್ಷಾ ಮಾಂತ ಕೋರ್ತೆ ಏನ ಮಿತ್ತು ಅಪಪ್ರಚಾರ ಓಟ್ ತಪ್ಪಗ ಅಪಪ್ರಚಾರ ಮಾಂತನಾಗಲಿಲ್ಲ ಯಾನ್ ಮಾಂತ ಕೋರ್ತೆ ಎಂಕ ತಾಳಂದು ಇಚ್ಚಿ ದಯಮಂಡ ಅಗ್ಲಿ ತಿಕ್ಕೋಣ ಸರ್ಕಾರ ಚಾವಲತ್ತು ಎಂಕ ಏನು ಮಾತು ಗೋರ್ಪಿನತ್ತು ರಾಜ್ಯ ಸರ್ಕಾರ ಕೇಂದ್ರ ಸರ್ಕಾರದ ಅದ್ಭುತ ಯೋಜನೆಗಳು ಅವಳು ಜನಸಾಮಾನ್ಯರು ತಿಕ್ಕೋಡು ನೇರ ಬಾತು ಜನಕ್ಕೆ ಸಿಕ್ಕೋಡು ಪಂಪಿನ ಒಂಜಿ ಕನಸು ಕಂತು ಯಾನು ಪ್ರತಿ ಒರಿಯಗ್ಲ ಐನು ತಲುಪೆ ಸಪನ ವ್ಯವಸ್ಥೆ ಮಾತೊಂದುಳ್ಳೆ ಆಯ್ಕೆ ಎಂಕ್ ಇತ್ತ ವ್ಯಾನು ಒಂಜಿ ಉಳ್ಳೈನ ನೆಕ್ಸ್ಟ್ ಎಂಕ್ ಈ ಎಡಕ್ಲ ಬಲಕ್ಲ ನಮ್ಮ ಕಾಣೀರೋಡು ಮೂಜಿ ಸೀಟ್ ಉಂಡು ಆ ಮೂಜಿ ಸೀಟ್ಲ ಒಯ್ಪಡು ನಿಗ್ಲಿಗೆ ನಾನಲ್ಲ ಶಕ್ತಿ ನಿಗ್ಲಿಗೆ ಕೊರ್ಪೆ ನಿಗ್ಲೆ ಸಂಬ ಬಂದ್ಪಡೆ ಯಾನು ನಿಗ್ಲಿಗೆ ಆಶ್ವಾಸನೆ ಕೊರಂತಲ್ಲ ದಾಯ ಪಂಡ ನಿಗ್ಲೆ ನೇರವಾದ ನಿಗ್ಲೆ ಆ ಬೈಲ್ತಾಗ ಆಗ ಕೊರಲಿ ಆ ಏರಿಯಾನ ಕವರ್ ಮಾಡ್ಪೇರಾಪುಂಡು ಈ ಏರಿಯಾಗ ಕವರ್ ಮಾಡ್ಪೇರಾಪುಂಡು ಎಂಗೆ ಓರಿಯಾಗ ಕಷ್ಟ ಒಂದುಂಡು ಕಷ್ಟ ಅಂದ್ರೆ ಎಂಕ ತಲಜ್ಜಿ ಯಾನ ಇಲ್ಲ ಯಾನೆಲ್ಲ ಬಾತಿ ಬಿಡವಿ ಅರ್ಥ ಎಂಕ ತೀರ್ನಾತು ಏತ್ ಸಹಾಯ ಉಂಡ ಜನಕುಲೆ ಆಪಣಂಚಿನ ಪ್ರಯತ್ನ ಏನು ಮಾಂತೆ ಅಟ್ ಎಂಕ ಸಂತೃಪ್ತಿ ಉಂಡು ದಾಯ ಪಂಡ ನಮ್ಮ ಮಾಂತ ಬಡವಿರಿ ಬಡತನ ಪುಟ್ಟಾಡ ನಾಲೆಜ್ ಬರ್ತೀವರೆಗೆಲ್ಲ ಕೊರ್ಪಡೆ ಒಂಜಿ ವ್ಯವಸ್ಥೆ BPL ಎತ್ತನಾಗಲ ಅದು ಏರಲ್ಲ ಕಾರ್ ಎತ್ತನಾಗಲ APL ಆಪಣ ಒಂಚಿನ ವ್ಯವಸ್ಥೆ ಯಾನು ಒಪ್ಕೊಂಜಿ ಪನ್ನೋಣ ವಿಷಯ ಮೈನ್ ಆತು ಪನ್ನೋಣ ನಮ್ಮ ವಾರ್ಡ್ ಒಂಜಿ ಅನಾಥ ಸ್ಥಿತಿ ಏರ್ಲ ತುವಣ್ಣ ಸ್ಥಿತಿ ಗುರುವ ಉಳ್ಳೇರಾರು ಹರ ಮಗಲ್ನ ಸ್ಥಿತಿ ತೋಡು ನಮ್ಮ ಪ್ರಯತ್ನ ತಾದ ಬಂಡ ನಮ್ಮ ಓಟು ತೆತ್ತನೆಗ್ಲ ಆ ಇಲ್ಲಿ ತೋಡು ತಿನ್ನಿಯರಿಜ್ಜಿ ಗಂಜಿ ತಿನ್ನಿಯರಿಜ್ಜಿ ಬೊಕ್ಕ ಒಂಜಿ ಪಾತ್ರೋಡು ನೀರು ದೀಪಣ ಪ್ರತಿ ಇದೊಂಜಿ ತಿಂಗಳು ತಿಂಜಿ ಒಂಜಿ ದಿನಕ್ಕೂ ಆಲೆಗೆ ಫುಡ್ ಕೊರ್ಪಣ ವ್ಯವಸ್ಥೆ ಅಂತುಂಡು ಇನಿ ಆಲೆಗೆ ಸರ್ಕಾರ ಹೊರತು ಆ ಕುಟುಂಬಗೂ 4,200 ರೂಪಾಯಿ ಆ ಸರ್ಕಾರಕ್ಕೆ ಏನು ದೆತ್ಪತ್ತು ಕೊಡ್ತೆ ಪರಪ್ಪ ಅಂಚನೆ ಆ ಕುಟುಂಬಗೂ 6,200 ದೆಪ್ಪಡು ಪ್ರಯತ್ನ ಮಾಡ್ತುಂದುಲ್ಲೆ ಅವಳ ಸಫಲ ಆವಡು ಎಂಕ್ ಪ್ರಯತ್ನಗೂ ಆಲೆಗೆ ಆಧಾರಿಜ್ಜಿ ಗುರುವಾಗ ಆಧಾರಿಜ್ಜಿ ಜಾನಕಿಗೆ ಆಧಾರಿಜ್ಜಿ ಕರೆಂಟ್ ಇಜ್ಜಿ ರೇಷನ್ ಇಜ್ಜಿ ಓವುಲೆಜ್ಜಿ ಅಪ್ಪ ನಮ್ಮದಾಗ್ತಾ ನಮ್ಮ ಮುಂದುವರಿತಾ ನಮ್ಮ ಕಾಣೀರು ಮುಂದುವರಿತಾನೆ ಖಂಡಿತ ಬದಲ ಸಾಧ್ಯ ಇಜ್ಜಿ ಆ ಕುಟುಂಬನ ಬತ್ತು ತೂಲೆ ಭಜಿ ಶೋಚನೀಯ ಸ್ಥಿತಿ ಉಂಡು ಇನಿ ಚಿಕಿತ್ಸೆಗೆ ಕೊರ್ಪಣಂಚಿನ ನೆಕ್ಸ್ಟ್ ಒಂಜಿ 15 ದುಂಬು ಆಗಲೇ ರಡ್ಡಿ ಜನಲ್ಲ ಚಿಕಿತ್ಸೆಗೆ ಕಡುಪುನಂಚಿನ ವ್ಯವಸ್ಥೆಲ ಒಂದುಂಡು ಅದಕ್ಕೆ ಕರೆಂಟ್ಲ ಆಪುಂಡು ಒಂಜಿ 2-3 ಜನಟ್ ಬೆಳಕು ಯೋಜನೆ ಕರೆಂಟ್ ಆಪುಂಡು ಅಂಚನೆ ಊರು ತಗಲು ಗ್ರಾಮಸ್ಥರು ಮಾತ್ರ ಸೇರ್ತು ಅವನು ಎಲ್ಲಿ ಸೆಡ್ ತಾನು ಕಟ್ಟು ನಂಚಿನ ವ್ಯವಸ್ಥೆಲ ಆಪುಂಡು ಅಂತ ಏನುಕೊಳ್ಳುತ್ತಿಲ್ಲ ದಾದ ಬಂಡ ಆಲೇನು ಮಾನಸಿಕ ಅಸ್ತವ್ಯಸ್ತೆ ಯಾರಲ್ಲ ಆ ಪರಿಸ್ಥಿತಿಯಲ್ಲಿ ತೋಪಣಕ್ಕಿಚ್ಚಿ ಅಲ್ಲೇನು ಆಟೋದಾಗಲ್ಲ ಚೂರು ಬಂದ ಇನ್ನು ಆಟೋದಾಗಲೇನು ಶ್ಲಾಘಿಸವರು ಆಗಲ ಪುದರ್ಲ ಪನೋಡು ಕೇಶವ ಕಾಣಿಯವರು ಆರು ಒಂಜಿ ಬಾಡಿಗೆಯನ್ನು ಬಿಡ್ತು ಏನೊಟ್ಟು ಬತ್ತೇರು ಆಲೇನ ಅಲೆತೋ ಪೋಯಿ ಆಧಾರ್ ಕಾರ್ಡ್ ಮನ್ಪೆರ ಒಂಜಿ ಗಂಟೆ ಒಂಜಿ ಆಧಾರ ಮನ್ಪಡಣ ಆ ಪೊಣ್ಣನ ಆಧಾರ ಮನ್ಪಡಣ ಕಣ್ಣು ಬುಳ್ಳಾಪುಜಿ ಪೊಣ್ಣು ಬೊಕ್ಕ ಕೈ ಕೊರ್ಪುಜಿ ಒಂಜಿ ತಂಬು ಕೊರಿಯರ ಈ ಪರಿಸ್ಥಿತಿ ಇಪ್ಪುಳ ಆರು ಪಂಡೇರು ಆಧಾರ ಕಾರ್ಡ್ ಮಾರು ಈ ರಾತ್ರಿ ಎತ್ತ ಬತ್ತಾರನ್ನ ಬೇತೆ ಏರಿಯಲ್ಲಿ ಸಾಧ್ಯ ಹೆಚ್ಚಿಂದು ತಾಯಿ ಪಂಡ ಆಧಾರ ಇತ್ತಲ್ಲ ಒಳನ್ನ ಒಂಜಿ ಆಸ್ಪತ್ರೆ ಸೇರ್ಸವಳಿ ಆ ಪೊಣ್ಣನು ಪನ್ಪಣ ಭಾವನೆ ಸರಿ ಲಾಸ್ಟ್ ಇಯರ್ದ ನಮ್ಮ ಚಿಕಿತ್ಸೆ ಕೊರ್ಪಣೆ ವ್ಯವಸ್ಥೆ ಆತನಾರಿಗೆ ದಾಯಿ ಬಂಡ ಒಂಜಿ 2016 ನಮ್ಮ ಸ್ಥಳೀಯ ಮೆಂಬರ್ ಲೆತಬೋತು ಅರೆ ಚಿಕಿತ್ಸೆ ಕೊರ್ಮ ವ್ಯವಸ್ಥೆ ಆತನ ಆಂಡ ಬುಕ್ಕ ಕಾಲಾಂತರ ಬುಕ್ಕ ಆ ಚಿಕಿತ್ಸೆ ಆ ಮುಂದುವರಿಸಾತಿದ್ದೀರು ಅಂಚ ಹೇಳ್ತಾರೆ ಪುನಃ ಅಂಚನೆ ಪ್ರಯತ್ನ ಪೊಣ್ಣು ಅಂಚನೆ ಆಂಡು ದಾಯಿಗ ಆಂಡು ಬಂಡ ಪೊಣ್ಣಗು ಅಲ್ಲೊಂಜಿ ಪರಿಸ್ಥಿತಿ ಅಂಚ ಉಂಡು ಶೋಚನೀಯ ಪರಿಸ್ಥಿತಿ ಹಗಲು ತಿನ್ಪುಣ ಇಚ್ಚಿ ಅಮ್ಮೇರು ತಿನ್ಪುಣ ಕೋತುಪಾರಜ್ಜಿ ಆ ಪೊಣ್ಣು ಬೇಯ್ಪೈನೆ ತಿನ್ಪುಣ ಸೊಪ್ಪು ತಿನ್ಪುಣ ಅಂಚೆ ವ್ಯವಸ್ಥೆ ಆಂಡು ಇನಿ ಆ ಪೊಣ್ಣಗೆ ಜಾತಿ ಆತಂಡು ಆಧಾರ ಆತಂಡು
ಆದಾಯ ಆತಂದು ಬೊಕ್ಕ ಪ್ರತಿ ಒಂಜಿ ಸರಕಾರದ 4,200 ಗುರುವಾಗ 1,200 ಮಾಂತು ಕೊಡ್ತೆ ದಾಯಿ ಪಂಡ ಈ ಆ ಕುಟುಂಬನ ಏನು ಬಿಡ್ತುಜಿ ಬೊಕ್ಕ ಎನ್ನ ವಿಚಾರ ಮುಳು ಪಾತೆರ್ನ ಬಣ್ಣ ಬಂಡ ಪ್ರತಿ ಒರಿಯಗ್ಲ ಇನಿ ಮೇಡಮ್ ಉಳ್ಳೇರು ಆರೆಗ್ಲ ಒಂಜಿ ರೋಡ್ ವ್ಯವಸ್ಥೆ ನಡ್ಕೆ ಅನ್ನೋದಿಲ್ಲೇರು ಆರೆಗ್ಲ ಏನು ಮಿತ್ತೆ ರೋಡ್ ಮಾಂತು ಕೊರ್ಪೆ ಬಂಡದು ನಮ್ಮ ರೇವತಿ ಅಕ್ಕ ಭಾರಿ ಪ್ರಯತ್ನ ಅಂತ ಒಳ್ಳೇರು ಆರೆಗ್ಲ ಮಿತ್ತೇನು ರೋಡ್ ಮಾಂತು ಕೊರ್ಪೆ ಇರೇಗ ಬಂಡದು ಆರೆಗ್ಲ ಒಂಜಿ 30,000 ಇರ್ತೆ ಅಂಗವಿಕಲ ಕೋಟಾಟು ಆರಡ ಕೇಳಲಿ ಬಿಡೋಣ ಏತು ಪ್ರಯತ್ನ ಆರಡ ಕೇಳಲಿ ಬೊಕ್ಕ ಒಂಜಿ ಯಾನು ಮಂತಿನ ಮಂಡ ಏರೆ ಗೊತ್ತಿಪ್ಪಾಗಿತ್ತು ಪುಂಚತ್ತಾರೋಡು 500 ಜನತಾ ಆಧಾರ ಲಿಂಕ್ ಮಂತೆ ವೋಟರ್ ಐ ಡಿಗೆ ಅವು ಏರೆಲ್ಲ ಗೊತ್ತುಜಿ ಅಣ್ಣ ಕಾನಿರುತ್ತಲ್ಲ ಏನ ಪ್ರತಿ ಓರಿ ನಮ್ಮ ಎನ್ನ ವೋಟರ್ ಹತ್ತು ಪ್ರತಿ ಓರಿಗಳ 500 ಜನತಾ ವೋಟರ್ ಲಿಸ್ಟ್ಗೆ ಏನು ಸೇರ್ಪಡೆ ಮಂತೆ ಅವು ಏರೆಲ್ಲ ಗೊತ್ತುಜಿ ಪ್ರತಿ ಆಧಾರದೊಂದು ಸೇರ್ಪಡೆ ಮಾಡ್ತೀವಿ ನಾವು ವ್ಯವಸ್ಥೆ ಎನ್ನ ಕಡೆ ಇರ್ತಂದ್ರೆ ಬುಕ್ಕ SC ಕುಟುಂಬಕ್ಕೆ 75 ಕರೆಂಟ್ ಬರ್ಪು ಮಣ್ಣಾಗ ಆಗಲ ಇಲ್ಲಡೆ ಬೋದು ದಾಖಲೆ ಕಲೆಕ್ಟ್ ಮಾಡ್ತದೆ KBಗೆ ಸಬ್ಮಿಟ್ ಮಾಡ್ತು ಸರ್ಕಾರದ ದಾಖಲೆ ಸವಲತ್ತಿಲ್ಲ ಅದನ್ನು ಕೊರಿಯ ನಮ್ಮ ವಾರ್ಡ್ಗೆ ತಿಕ್ಕೊಡು ನಂಗೆ ಕೊರಡು ನಮ್ಮ ಜನಕ್ಕಲೇ ತಿಕ್ಕೊಡು ನಮ್ಮ ಉಳ್ಳೇರು ಹರಿಯರು ಉಳ್ಳೇರು ಬಂಡದ್ದು 2024 ದುಂಬು ರಾಜ್ಯ ಸರ್ಕಾರದ ಯೋಜನೆ ಬಾಲ ಒಂದು ಎಡ್ಡೆ ಯೋಜನೆ ಬಂಡ ಪ್ರತಿ ಇಲ್ಲಡೆಗಳ ನೀರು ಕೊರಡು ಮನ್ಪಿನ ಆ ಯೋಜನೆಗಟ್ಟು ನಮ್ಮ ಕೆಲವು ಉಳ್ಳೇರು ಆಗ ಬೋರುಂಡು ಮೇ ಪಂಪ್ ಉಂಡು ಆಗಂದುಂಡು ಕಟ್ಟ ಉಂಡು ಎಂಚಿನ ಇಪ್ಪಾಡು ಸ್ವಾಮಿ ನಂಗೆ ಕೊರ್ಪಣಿದಾನೆ ಸರ್ಕಾರದ ದುಡ್ಡು ಕೊರ್ಪಣಿದಾನೆ ಮಂಡ ಈಗ ಮಾಂತಲ್ಲ ಸ್ಥಳೀಯ ನಮ್ಮ ಉಪಾಧ್ಯಕ್ಷರಾಗಿ ಅಂಚನೆ ಬಂತೇರು ಅಧ್ಯಕ್ಷರು ಮಾಂತಲ್ಲ ಅಂಚ ಬಂತೇರು ಆಂಡ ಸ್ಥಳೀಯ ಅದು ನಂಜಿಯ ಮತ್ಸರ ಅದ ಗೊತ್ತುಜಿ ಆಗ್ಲಿಗೆ ನಮ್ಗೆ ನೀರು ಕೊರಿಯೆಲ್ಲ ಹುಡುಕಿಜೇರು ಆಂಡ ಪ್ರತಿ ನಂಜಿ ಆದಿಪ್ಪಡು ಆಂಡ ವಿಚಾರೋಡು ಪ್ರತಿ ವಾರ್ಡ್ಗಳ ಅಪಗ ಆಗ್ಲಿಗೆ ಸೂತಿಗೆ ಇತ್ತು 15 ಮೆಂಬರ್ನಾಗ್ಲಿಲ್ಲ ಬರೋಂದಿದ್ದಾನೆ ಆ ಮೇಡಮ್ ಇತ್ತೀರ ಅಪಗ ಯಾನು ಭಾಗವಹಿಸೋದು ಪ್ರತಿ ಆ ಕ್ರಿಯಾಯೋಜನೆ ಪುಕ್ಕಲಾಂಡು ನೆಕ್ಸ್ಟ್ ಕ್ರಿಯಾಯೋಜನೆ ತನಕ ಪ್ರತಿ ಇಲ್ಲಡೆಗಳ 7 ಆ ಏರಿಯಾಗೆ ನೀರಿಜ್ಜಿ ಎನ್ನ ಏರಿಯಾ ನೀರೇ ಇಜ್ಜಿ ರಡ್ಡಿ ಇಲ್ಲಿಗೆ ನೀರು ಬರ್ಪಿಚ್ಚಿ ಆಗಲೇ ನೀರೇ ಬಡ್ಕರು ಜಯಂತಿ ತೋಟ ಬುಕ್ಕ ನಾಗಪ್ಪ ಮೇರು ವಾಸನ ಮೇರೆಗಳ ಉಂಟು ನೀರೇ ಇಚ್ಚಿ ಮರೆಗಾಲ ಒಂಜಿ 4-10 ನೀರಿಚ್ಚಿ ಆ ಪರಿಸ್ಥಿತಿ ಇಲ್ಲ ನಂಗೆ ಬೆಳಂದೂರದ್ದು ಬರ್ಪ ನಂಚೆ ವ್ಯವಸ್ಥೆ ಇಲ್ಲ ಮಂತಿಜೇರು ಸರ್ಕಾರದ್ದು ನೀರಿಗೆ ಸಪ್ರೇಟ್ ಬಿಲ್ ಬರ್ಪಡು ದಾಯ್ದಾತನ ಗೊತ್ತಿದ್ದು ನಂಗೆ ಸರ್ಕಾರ ಇದು 40,000 ಎಂಕು 40,000 ಬರ್ಪಡು ನೀರಿಗೆ ಮುಖದಲ್ಲಿ 40 3 ಜನ ಮೆಂಬರ್ ಉಳ್ಳೇರು 1,220,000 ಒಂಜಿ ಬೋರ್ ದೆಪ್ಪಲಿ ಈ ವರ್ಷ ನೆಕ್ಸ್ಟ್ ಪಂಪ್ ಪೈಪ್ ಹೊಡೋಲಿ ಅಳವಡಿಕೆ ಮನ್ಪಲ್ಲಿ ನಂಕಲ್ಲಿ ನೀರು ಹಚ್ಚಿಸಿ ಆಂಡ ಪ್ರತಿ ವರ್ಷಗಳ ಭಾಳ ಅದ್ಭುತ ಯೋಜನೆ ರಾಜ್ಯ ಸರ್ಕಾರದ ಅದು ನಮ್ಮ ಶ್ಲಾಘಿಸಬಡು ಆ ದಾಯ ಬಂಡ 2024 ದುಂಬು ಪ್ರತಿ ಇಲ್ಲಡೆಗಳ ನೀರು ಬರ್ಪುಂಡು ಅವು ಖಂಡಿತ ಅಲ್ಲಲ್ಲಿ ದೋಲ್ಪಾಡಿ ಸ್ಟಾರ್ಟ್ ಆತಂದ್ರೆ ನಮ್ಮ ಏರಿಯಾಗಳ ಬರ್ಪುಂಡು ಪ್ರತಿ ಪೆರ್ಲೋಡಿ ದೀತೆ ಮಲೆ ಕೆಡ್ಸಿಟ್ಟು ಬೋರ್ಚಿ ಬಂತೇರು ಅಂಚ ಎಲುವೆ ಕಂಪಗಳ ಹೊರ ಬೋರ್ಚಿ ಬಣ್ಣಗಳ ಪರಬ ಯಾನು ದೀತ ಎಲುವೆ ಕಂಪಗಳ ದೀರ್ತಂಡು ಮೂಳು ಅನಿಲಗಳ ದೀತಂಡು ಅಂಚನೆ ಕಟ್ಟದಾರಲ್ಲ ದೀತಂಡು ಎನ್ನ ಏರಿಯನ್ ಕವರ್ ಮಾಡ್ತಂತೆ ಓಡೆ ಮಟ್ಟ ಬರ್ಪುಂಡು ಪೂರ ಕವರ್ ಮಾಡ್ತಂತೆ ದಾಯ ಬಂಡ ಸಕ್ರಿಯವಾದ ಆ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸತ್ತೆ ಅಂಚನೆ ರಾಜ್ಯ ಸರ್ಕಾರದ ಕೇಂದ್ರ ಸರ್ಕಾರದ ಯೋಜನೆಗಳ ಅಂಚಿನ ಈ ಆಶ್ರಯ ಯೋಜನೆ ನಮ್ಮ ವಾರ್ಡ್ಗೆ 30 ಇಲ್ಲು ಬರ್ಪುಂಡು ನಾನು 14 ಮೆಂಬರ್ ಇಪ್ಪಂದ್ರೆ 30 ಇಲ್ಲು ಮೂಜಿ ಇಲ್ಲಿಗೆ ಹರಿಯರೆಗೆ ಏನು ಕೊಡ್ತೆ ಆಂಡ ಒಂಜಿ ಏನು ಚೂರು ದಟ್ ಟೆಕ್ನಿಕಲ್ ಪೊಗ್ಗದ ಬಿಡಿ ಆಯ್ನು ಆ ಇಲ್ಲನು ಅಡ್ಡಿ ಇಲ್ಲನು ಕನ್ಫರ್ಮ್ ಆದ ಮನೋಳಿ ಒಂಜಿ ನಮ್ಮ ಕೆಣ್ಣರು ಪುಷ್ಪಾವತಿ ಇಲ್ಲ ಮೂಳು ಮಲೆ ತಡ್ಕ ಮಲೆಗೆ ಪಾಲೆ ತಡ್ಕ ಪದ್ಮ ಎರೆಗಳ ಕೊರ್ತುಂಡು ಬುಕ್ಕೊಂಜಿ ಇಲ್ಲನು ನಮ್ಮ ಪನ್ಪುಣಿಕೆ ದಾಯ ಮಂಡ ನಾನು ಒತ್ತಡ ಪಾರ್ತಾವು ತಿಕ್ಕದಂಡು ನಂಗೆ ಅವು ಸಂತೋಷ ಅಂಚನೆ ಮೂಳು ಸೇರಿನಂಚಿನ ಮಾಂತರೆಗಳ ಸರ್ಕಾರದ ಸವಲತ್ತು ತಿಕ್ಕೊಡು ಪನ್ಪಿನ ಒಂಜಿ ನಾ ಅಭಿಲಾಷೆ ದಾದ ಉಂಡು ಸರ್ಕಾರ ಒಟ್ಟು ಸವಲತ್ತು ಅಯ್ನು ಕೊರ್ಪು ಯಾನು ವಾ ಪಕ್ಷಲ ಬಂತಿದ್ದೆ ತೂಳೆ ಬಡನ 2 ಬಡನ ಕೇಳಲೆ ಏನು ಪಕ್ಷ ಭೇದ ತೂತೇನಾ ಕೇಳಲಿ 2 ಪಕ್ಷ ಭೇದ ತೂತೇನಾ ತೋತದೇನಾ ಖಂಡಿತವಾದಿಜ್ಜತಿ ವಾವು ಎಂಕು ಓಟು ಪಾರ್ತಾರೆ ಎಂಕ 40 ಓಟು ಬತ್ತನ ಏನು 16 ಓಟು 40 ಓಟು ಬತ್ತನ ಆನಲ್ಲ ಯಾನು ದಾದ ಮಾಂತೆ ಮಂಡ ಎಂಕ ಎನ್ನ ವಾರ್ಡ್ ಅತ್ಯಂತ ಕಡ ಬಡವೇರುಳೈನ BPL ಕುಟುಂಬ ಡಿಪುಣಗ್ಲಿಗೂ ಅಂಚ ತೂದು ಯಾನು ಸವಲತ್ತನ್ನು ಕೊರಿಯರ ದಾದ ಮಾನ್ಪೊಲಿ ಒಂಜಿ ಜನಸಾಮಾನ್ಯ ಯಾನೊಂಜಿ ಸಾಮಾನ್ಯ ವ್ಯಕ್ತಿ ಓದಿ ಇಪ್ಪುನಾಗ ದಾದ ಮಾನ್ಪೊಲಿ ಈ ವಾರ್ಡ್ಗೆ ಎಂಚಿನ ದಾದ ಕೊರೊಲಿ
ఆయన ಪಂಡದ ತಿಂಕ್ ಮಾತಂದು ನಾನಾ ಸರ್ಕಾರದ ಸವಲತ್ತು ದಾದ ಬರ್ಪುಂಡು ఆయన ಖಂಡಿತವಾದ ನನಗೆ ಯಾನು ಕೊರ್ಪಿನಂಚಿನ ವ್ಯವಸ್ಥೆ ಇಲ್ಲ ಮಾತಂದುಲ್ಲೆ ಏರಿಲ್ಲ ಏಂಕ್ ನಾಚಿಗೆ ನಿಗ್ಲು ಮಾನ್ಪೋಚಿ ದಾಯ ಪಂಡ ಆಯ ಪಕ್ಷ ಆಯ ಕಾಂಗ್ರೆಸ್ ಆಯ ಪಕ್ಷೇತರ ಆಯ JDS ಆಯ BJP ವಾಂದುಲ ಇಚ್ಚಿ ಖಂಡಿತವಾದ್ಲ ಎಂಕ್ ವಾ ಕಂದುಲ ಇಜ್ಜಿ ಖಂಡಿತವಾದ್ಲ ಯಾನು ನಿಗ್ಲೆಟ ಡೊಂಬಾರಾಟಕ್ಕೆ వచ్చిತ್ತು ವಿನ್ನಾತ್ ಯಾನು ಇನಿ ಮುಳು ಉಂತುದು ರೈಸ್ ಒಂದಿಜ್ಜಿ ನಿಗ್ಲ ಸೇವೆನು ಮಾಂತೆ ಪನ್ಪಿನ ಒಂಜಿ ಇಂಕ್ ಆತ್ಮತೃಪ್ತಿ ಉಂಡು ದಾಯದ ಪಂಡ ನಿಗ್ಲೇನು ಮರಳುಗೊಳಿಸತ ಯಾನು ಓಟು ದೆತ್ತೆನ ದೆಪ್ಪಿದ್ದೇನ ಗೊತ್ತುಚಿ ಗೊತ್ತೇನ ಯಾನು ಮರಳು ದೆತ್ತದ ಮರಳು ಮಾಂತ ನಿಗ್ಲೆ ಓಟು ಮಾಂತೇನೆ ದೆತ್ತೇನ ಯಾನಕೇನು ಎನ್ನ ದಾದ ಮುಂಡು ಯಾನಕೇನು ದಾದ ಎಂಕೊಂಜಿ ಓಟು ಕೋರ್ಲೆ ಒಕ್ಕ ಎಂಕು ಗೊತ್ತುಚಿ ಎಂಕೊಂಜಿ ಓಟು ಕೋರ್ಲೆ ಆತ ಕೇಳ್ತೇವೆ ಹತ್ತು ಬೊಟ್ಟು ಏನು ನಿಗ್ಲೇನು ಮರಳುಗೊಳಿಸತಿ ಎಂಕೆ ಪಾಡು ನಿಗ್ಲು ಏನನಿಗೆ ಹೆಲ್ಪವಡು ಪನ್ಪಿನಂದಿಚ್ಚಿ ದಾದ ಪಂಡ ಇತಿಹಾಸಡೆ ಪ್ರಥಮ ಬಾತ್ ಒಂಜಿ ಪಕ್ಷೇತರ ಅಭ್ಯರ್ಥಿ ಏನನಿಗೆ ಎಂದತಾರೆ ನೆಕ್ಸ್ಟ್ಗೆ ನಾನು ಮೂಜಿ ಎನ್ನೊಟ್ಟಿಗೆ ಎಲ್ಪಡು ಪನ್ಪಿನೊಂಜಿ ಅಭಿಲಾಷೆ ಎಲ್ಲ ಉಂಡು ದಾಯ ಪಂಡ ಎಂಕ ನಿಗ್ಲೆ ಸವಲತ್ತು ಕೊರಡು ನಿಗ್ಲಿಗೆ ಸರ್ಕಾರ ಸವಲತ್ತು ನೇರ ಮಾತು ನಿಗ್ಲ ಮನೆ ಬಾಗಿಲಿಗೆ ತಲುಪಿಸಪೆ ಮೂಜಿಗೆ ಕೊರಿಯರ್ನಲ್ಲ ದಾಯ ಪಂಡ ಎಂಕ್ ಆ ಒತ್ತಡ ಉಂಡು ಎನ್ನಲ ಚೂರು ಪ್ರಾಬ್ಲಮ್ ಉಪ್ಪುಂಡು ಅಂತ ಹೇಳ್ತಾರೆ ಈಗ ಮಾಂತ ಕೆಲಸ ಎಲ್ಲ ಮಾತೊಂದು ಕೆಲವು ವಿಚಾರನು ಪ್ರತಿ ಒಂಜಲ ಯಾನೇ ಪೋಡು ಇನಿ ಆಶ್ರಯ ಯೋಜನೆ ಮಗ್ಲಿ ಸಂಧ್ಯಾ ಸುರಕ್ಷಾ ಮಾಂತ ಕೊರ್ರೆ ಜಿನ್ನಪ್ಪಣ್ಣ ತೋಟ ಆರಿಗೆ ಒಂದು 70 ವರ್ಷ ಆವು ಆನ ಆಧಾರ್ ಕಾರ್ಡ್ ಇಪ್ಪಣ 50 ವರ್ಷ ದಗ್ದಾದ ಸಾಧ್ಯ ನೇರವಾದ ಆರೆಲೆ ತೋಪೋತು ಆರೆ ವಿಚಾರ ಮಾಂತದಿಂದ ಇಂಚೆಂಚ ಆರಡ ಪ್ರಿನ್ಸಿಪಾಲ್ ಟೈಪ್ ಮಣ್ಪಾತು ಆನ ಆಧಾರ್ ಕಾರ್ಡ್ಲ ಕರೆಕ್ಷನ್ ಆತು ಆರಿಗೆ 1200 ರೂಪಾಯಿ ಬತ್ತೊಂದು ಗುರುವಣ ಆಧಾರ್ ಹೆಜ್ಜಿ ಒಂಜಿ ತಿಂಗಳು 4 ದಿನಟ್ಟು ಆಧಾರ ಬರ್ತದೆ ಅಪ್ಡೇಟ್ ಆಂಡ್ ಯಾನು ಪ್ರಯತ್ನ ದಿನೋಳ ತೂಪಣ ಹಿಂಗ ಅವು ಬೈ ಆಟ ಬೋತು ಆ ನಂಬರ್ ಬೈ ಆಟ ಹೊತ್ತು ಆರ್ನ ಗೂಗಲ್ ದಟ್ ಚೆಕ್ ಮಾಡ್ಬೋಣ ಒಂಜಿ ದಿನ ಬರ್ತದೆ ಆರೆ ತಕ್ಷಣ ಆರೆಗೆ 1200 ರೂಪಾಯಿ ಮಂಜೂರು ಆತನು ನಮ್ಮ ಎಲ್ವೆ ಆನಂದೇರು ಆರೇನು ಕೇನು ಹೊಂದೆಚ್ಚಿ ಆರೊಂಜಿ ಉರಿತ್ತಲೇಕ ಓಳ ಬೀಲ ಬುಡ್ಪುನಾರೆ ಆಯ್ತು ಪತ್ತು ಏನು ದಾನಣ್ಣ ಏನು ಕೇಳಂತಿ ಸತತವಾದ ಆರೆಗ್ಲ ಆರ ಮಿಸಸ್ಗಳ 1800 ರೂಪಾಯಿ ಬತ್ತೊಂದು ಅಂದಾತಿ ಪಕ್ಕಿರೆ ನಮ್ಮ ಬಂಡಾಜೆ ಆರೇನು ನಮ್ಮ ಆರ ಪ್ರಯತ್ನ ಭಯಂಕರ ನೀರ್ಲ ವ್ಯವಸ್ಥೆ ಮಾಡೋದು ಪಂಚಾಯತ್ ಆರ್ಲ ಚುರುಕುಟು ಕೆಲಸ ಮಾಡೋದು ಆರೆಗ್ಲ 600 ರೂಪಾಯಿ ಬರ್ತದೆ ಅದೇ ಅಂಚ ಗುಣಪಾಲ ಇರಲ್ಲ ಹಾಂ ಒಂದೊಂದು ಅವು ನಿಗ್ಲ ಜಾಗದ ಮುಖಾಂತರ ಇಪ್ಪ ಹೇಳ್ತಾರ ಚೂರು ಪ್ರಯತ್ನ ಮಾಡ್ಕೊಡಪ್ಪನು ಆಂಡ ನಿಗ್ಲಿಗೆ ಎಮರ್ಜೆನ್ಸಿ ದಾದಾನ್ಲ ಹುಷಾರಿ ಜೀವ ಅಂಡಾಗ ಅಂದು ಬೇಡ ಮುಂದೆ ನಿಜ್ಗೇನಿ ಅಂದಂದು ಎನ್ನ ಪ್ರಯತ್ನ ಇನ್ನಿಗೇನಿ ಎನ್ನ ಪ್ರಯತ್ನ ಮಾಂತೆ ಇರೆಗೆ ಹ್ಞೂ ಅಂದಂದು ಅವು ಖಾಸಗಿ ಜಮೀನು ಹಾಕ್ಬಿಡ್ತಾರ ನಂಗೆ ಪ್ರಯತ್ನ ಮಾಡ್ಬೇರ ಒಂದಿಚ್ಚಿ ದಯ ಪಂಚಾಯತ್ ರೋಡ್ ಒಂದು ಪಂಚಾಯತ್ ರೋಡ್ ಅಂಡ ಅವು ಪಂಚಾಯತ್ ರೋಡಿಂದ ಆತಿಜಮ್ಮ ದಯ ಬಂಡಾಗ್ಲ ಹಾಂ ఆయన ತೂಕ ಪ್ರಯತ್ನ ಮಾಡ್ಬೇಕು ಕೇಂದ್ಕೋ ಖಾಸಗಿ ಅಗಲ ಆಪ್ನ ಮನವರಿಕೆ ಮಾಡ್ಬೇಕು ಆಗ್ಲಿಕ್ಕೆ ಹಂಗ ಒಂಜಿ ಅಂಗಕಲೆ ಅರೆ ಕೋರ್ಕು ಪ್ರಯತ್ನ ಮಾಡ್ಬೇಕು ಪ್ರಯತ್ನ ಏನು ಮಾಡ್ಪೆ ದಯಮಾಡ ಪ್ರಯತ್ನ ಮಾಡ್ತೆ ಕೇನಿ ಅಂದಂದು ಪ್ರೈವೇಟ್ ಲ್ಯಾಂಡ್ అయిన ಇರ್ತಾರ ಖಾಸಗಿ ಒರಿಯನ ಸ್ವಾಧೀನ ಡಿಪ್ಪು ಇರ್ತಾರ ನಂಗೆ ಅವನು ಮಾತೊಂದು ಅಪ್ಪದು ಖಾಸಗಿ ಜಮೀನು అయిన ಇರ್ತಾರ ನಂಗೆ ಮಾಪುಜಿ ಅಂದ್ರೆ ಈತ ಏನೇ ರೋ ಅವು ಪಣ್ಣ ಅರ್ಥ ಆಪುಜಾ ಖಾಸಗಿ ಜಾಗ అయిన ಇರ್ತಾರೆ ಇಂಕ ಪ್ರಯತ್ನ ಮಾಡ್ತಂದೆ ನಮ್ಮ ಪ್ರಯತ್ನ ಮಾನ್ಪೆ ಖಂಡಿತವಾದ್ಲೆ ಏನಾಗ್ಲಡ ಪಾತ್ರೆ ವ್ಯವಸ್ಥೆ ಎಲ್ಲ ಮಾಂತೊಂದುಲ್ಲೆ ತೂಕ
ಪ್ರಯತ್ನ ಮಾಡ್ಬೇಕು ದಯಪಂಡ ಇರಗ ಅಲ್ಲಿ ಮಿತ್ತೆ ರೋಡು ಎಮರ್ಜೆನ್ಸಿ ದಾದಾನ ಒಂಜಿ ಮದ್ಮೆ ಆಂಡ್ ಅತನ ದಾದಾನ ನಂಗೆ ಹುಷಾರಿದ್ದಾನ ಒಂಜಿ ಬರ್ಪಿನಿಗೆ ವ್ಯವಸ್ಥೆ ಮಾಡ್ಪಿನ ಅಂಚನೆ ವ್ಯವಸ್ಥೆ ಆಪುಂಡು అయినా మా ಮಿತ್ತೆ ಒಂದೊಂದು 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 ಯಾಕೆ ನಮ್ಗೆ ಅನುದಾನ ಯಾನು ಪನ್ಪಿನ ಅಂಜಿ ಒಂಜಿ ಎಂಕ ಒಂಜಿ ಇಪ್ಪುಣ ಅನುದಾನ ಚೂರು ಬತ್ತೊಂದು ಆನಲಿ ಇರೆಗೆ 2 ವರ್ಷಲು ದೀತೆ ಯಾನು ಇರೆಗೆ ಹಂಗಾಗಿ ಕಲ ಕೊಟ್ಟಾಡು ಅಂದ ಅತ್ತ ಲಾಸ್ಟ್ ಟೈಮ್ 20,000 ಚಿಲ್ಲರೆ ಈ ಸರ್ತಿ 17,000 ಒಟ್ಟೈನು ಮುಗಿತು ಬಿಡೋಡು ಆ ರೋಡ್ ಒಂಚೂರು ಬರ್ಪಣಿಗೆ ದಯತನ್ನ ಎಮರ್ಜೆನ್ಸಿ ಬರ್ಪಣಿಗೆ ಮಾಂತುಗೋಡು ಮನ್ಪಿನ ನಾ ಆಸೆ ದಯಪಂಡ ಆ ಎಂಕ ಗೊತ್ತಾಪಡು ಬೇನೆ ದಾದಂದು ಖಂಡಿತವಾದ ಎಂಕ ಗೊತ್ತುಂಡು ಬೇನೆ ದಾದಂದು ಬುಕ್ಕ ಇನಿ ಕಾರ್ಯಕ್ರಮಡು ಮಾಂತೆಲ್ಲ ಸೇರ್ದಾರು ಇಲ್ಲೇ ಮಾಂತ ಏನೊಂಜಿ ಕೃತಜ್ಞತೆ ಸಲ್ಲಿಸೋದಲ್ಲೇ ರೈಲ್ವೆ ವ್ಯವಸ್ಥೆ ಪ್ರಯತ್ನ ಮಂದೊಂದುಲ್ಲೇರು ಎಮ್ ಎನ್ ಗೌಡರು ನಿರಂತರವಾದ ಒಂಜಿಗಳಿಗೆ ರಾತ್ರಿ ಪಗಲು ಐನ ಕೆಲಸ ಮಂದೊಂದುಲ್ಲೇರು ದಾಯಪಂಡ ಐನ ಪಿರಾಟಿ ನಮ್ಮಲ್ಲ ಇಪ್ಪುಣ ದಾರ ನಂಗೆ ಬೊಲ್ಪು ಒಪ್ಪಣ ಒಂಜಿ ಮೊಲ ಉಂತುನೆಗೋ ಕುಡ್ಲ ಒಪ್ಪಣೆಗೆ ಒಂಜಿ ವ್ಯವಸ್ಥೆ ಆವಡು ಅයි ನಮ್ಮ ಕ್ಲೀನ್ ಮಾಡ್ಪಾಯ ಸೋಕು ಒಂಜಿ ವರ್ಷ ಪರವ ಬಲ್ಲೆ ಬೇತನೆ ಅಲ್ಲ ಅನೈತಿಕ ಚಟುವಟಿಕೆ ಆಪಣ ಒಣದು ಒಂಜಿ ಎನ್ನ ಎನ್ನ ಒಂಜಿ ಸಂಭಾವನೆ ಇಟ್ಟು ಮೂಜಿ ತಿಂಗಳು ಸಂಭಾವನೆ ಇಟ್ಟು ಕ್ಲೀನ್ ಮಾಡ್ಪಾಯ ವ್ಯವಸ್ಥೆ ಇಲ್ಲ ಅಂಡು ಆಂಡ ಅದಕ್ಕೆ ಬಲ್ಲೆ ಬತ್ತು ಪರಪ ಬತ್ತು ಮೀರ್ತುಂಡು ಹಾಗೆ ದಾಲ ಒಂದು ಸೊಲ್ಯೂಷನ್ ಇಚ್ಚಿ ಅಂಚಿನ ವ್ಯವಸ್ಥೆ ಆಂಡ ಆ ಟಾಯ್ಲೆಟ್ ಉಂಡು ಆ ಟಾಯ್ಲೆಟ್ ನಾನು ಒಂಜಿ ವಾರ ತೊಲೆ ಕ್ಲೀನ್ ಮಾಡ್ತದ್ದು ಸಾರ್ವಜನಿಕ ನಮ್ಮ ಈ ಒಟ್ಟಾರೋಡು ಏರು ಉಳ್ಳೇರು ಒಂಜಿಗೆ ಆಗ್ಲಿಕ್ಕೆ ఆయన ಉಪಯೋಗ ಮಾಡ್ಪಡಂಚಿನ ವ್ಯವಸ್ಥೆಯನ್ನು ಮಾತಂದಿಲ್ಲ ಒಂಜಿ ವಾರ ತೊಲೆ ಏನು ಮಾತಂದಿಲ್ಲ ಮುಖ ಒಂಜಿ ನಮ್ಮ ಯಾನ ಅಧಿಕಾರ ವಹಿಸ ಮಂತನಾಗ ಫಸ್ಟ್ಗೆ ಜಾತ್ರೆ ಬತ್ತಂದು ಸ್ಟ್ರೀಟ್ ಲೈಟ್ಲು ಒಂಜಿಲ ಪೊತ್ತೊಂದಿಜು ಸ್ಟ್ರೀಟ್ ಲೈಟ್ದ ವಿಚಾರ ಬಂದಾಗ ಎಂಕ್ ಭಯಂಕರ ಒಂಜಿ ಟಾರ್ಚರ್ ಕಾಣು ಕೆಲಸ ಆತಂದು ದೊಡ್ಡದ ವಿಚಾರಡು ನಲಿಪ ಬಲ್ಲೆ ಬಲೆ ಇನಿ ಬಲೆ ಎಲ್ಲೆ ಬಲೆ ಇನಿ ಬಲೆ ಅಂಡ ಕಣೆ ಮುಖ ತಿಕ್ಕತಂದು ಸ್ಟ್ರೀಟ್ ಲೈಟ್ ಜಾತ್ರೆದ ಪಾಡ್ನೋ ಅವು ಒಂಜಿ ವಾರ ಒಂದು ತಿಂಗಳು ಪತ್ತುನು ಪತ್ತನು ಒಕ್ಕೊಂಡು ನಾ ಒಂಜಿ ವಾರಡು ಮುಖ ಐನ ಬಗ್ಗೆ ತೂಪಂಜಿ ಐನು ಯಾನ್ ದಾದಮಂತೆ ಐನು ತೂದು ಪೋಯ್ನೆ ಕೊನೆ ತೂತು ನೇರವಾದ ಐನು ಲೈಟಿಂಗ್ ಪಾಡ್ನಂಚಿನ ವ್ಯವಸ್ಥೆ ಆವಂದುಂಡು ಅಣ್ಣ ಇತ್ತೆ ಮರ್ಯಾಲ ಬೋರ್ಡ್ ಮಾಡಂತ ಪಾಡೊಂದಿಜ್ಜಿ ಅಂಡ ಇಲ್ಲ ಐತೆ ಎಲ್ಲ ಒಂಜಿ ವಾರಟ ಇಲ್ಲ ವ್ಯವಸ್ಥೆ ಮಾನ್ಪುಂಡ ಕೇಂದ್ರ ಪರ್ಮಿಷನ್ ತಿಕ್ಕತಂಡು ಐನು ಮಾನ್ಪುಂಡ ವ್ಯವಸ್ಥೆ ಇಲ್ಲ ಅಂಚ ದಾದಾನ್ಲ ಎನ್ನ ನೆಕ್ಸ್ಟ್ ದಾದಾನ್ ಮಾನ್ಪೊಳಿ ಪಂಡ ಏರಲ್ಲ ಕೇ ಪನೊಳಿ ನೆಕ್ಸ್ಟ್ ನಾನರ ಇಂಚಿ ಮಾನ್ಪೊಳಿ ಇಂಚಿನ ವ್ಯವಸ್ಥೆ ನಾನು ಇಂಚಿನ ತೊಂದರೆ ಉಳ್ಳೋ ಇಂಕಲೋ ಓ ಅವು ಅವು ನೆಟ್ಟು ಉಂಡು ಪ್ರೋಗ್ರೆಸ್ ಉಂಡು ಮಾನ್ಪು ತೂಕ ಎನ್ನ ಕಡೆ ತಾಪನ ಪ್ರಯತ್ನ ಮಾನ್ಪೆ ಎನ್ನ ವಾಡೆವು ದಯಮಂಡಿಗೆ ನಾವು ಕೆಮ್ನಾರ್ ಕಂಪ ಅತ್ಯಂತ ಪೋಪಣ ನರ್ಮನಿ ಪೋಪಣ ಅಂಚಿನ ಸ್ಥಿತಿ ಆ ರೋಡ್ ಅಂಚಾತನು ಎನ್ನ ಗಮನ ಉಂಡು ಎಂಗೆ ಪ್ರಯತ್ನ ಉಂಡು ಆಂಡಲ ಎಲ್ವೆ ಕಂಪಗು ಎಂಗೆ ಅಲ್ಲಿ ಎಷ್ಟಿ ಕುಟುಂಬ ಇರ್ತಾರೆ ಒಂಜಿ ದೀರ್ನೆಲ್ಲ ಐಕ್ಲ ಕೊಕ್ಕೆ ಬರ್ತಾನೆ ಅಂಜ ಹೇಳ್ತಾರೆ ಏನು ಪ್ರಯತ್ನ ಮಾಡ್ದೊಲ್ಲೆ ಖಂಡಿತವಾದ್ಲ ಏನು ಆತು ಮಲ್ಲ ಅಂದು ಆತು ಆಂಡ ಎನ್ನ ಎಂಕ ದಾದ ಆಪುಂಡು ಐನು ಮಾಡ್ದೊಲ್ಲೆ ಯಾನು ಮುಖ ದಾದಾನ ಕೇನು ಎತ್ತಿನ ಕೇಳಲಿ ನಿಂಗಳ ಅಭಿಪ್ರಾಯನ ಪನೊಳ್ಳಿ ಎಂಚ ಅವರ ಅಭಿಪ್ರಾಯ ಪನ್ಲೆ ಲೇಕೂರಿ ಇದು ಪನ್ಲೆ ಮೈಸೂರು ಇಂಥದೊಂದು ಯೋಜನೆ ಸದ್ಯ ಒಂದು ಆ ಒಂದು ಪ್ಲಾಟ್ಫಾರ್ಮ್ನು ಆದರ್ಶ ಪ್ಲಾಟ್ಫಾರ್ಮ್ ಅದು ಮಾನ್ಪಡ ಅಂಜೆ ವ್ಯವಸ್ಥೆ ಇತ್ತು ನಮ್ಮ MP ಸಾಹೇಬರು ಲಾಸ್ಟ್ ಟೈಮ್ ಬತ್ತಾನಾಗ ಎಂಕ್ಲಾರೆಗ್ಲ ಚೂರು ಇಂಚನೆ ಪಾತ್ರ ಕತ್ತಾಂಡು ಅವು ಇಂಚೆ ಹೀರು ಬತ್ತನಗ ಡೈಲಿ ಏಪಲ್ ಇಂಚನೆ ಮಣ್ಣಾಗ ಆರಜ್ಜಿ ಏನು ಆದರ್ಶ ಪ್ಲಾಟ್ಫಾರ್ಮ್ ಮಾನ್ಪಲೆಂದು ಪಂಡೇರು ಪತ್ರಿಕೆ ಪಾಡೋಚ್ ಬಂಡೇರು ಯಾನ್ ಮಂಡೆ ಪತ್ರಿಕೆ ನಿಗ್ಲಿ ಪಾಡೋಡಿ ದಯ ಬಂಡ 6 ಪಂತೇರು ಪಾಡ್ಲೆಂದು ಅಂಡ ಆ ವ್ಯವಸ್ಥೆಯಲ್ಲಿ ನಿಲ್ಲ ಮುಟ್ಟ ಆದರ್ಶ ಪ್ಲಾಟ್ಫಾರ್ಮ್ ಆತಿಚ್ಚಿ ಅಂಚಿನ ಅವೊಂದು ವ್ಯವಸ್ಥೆ ಆವಡು ಪ್ಲಾಟ್ಫಾರ್ಮ್ ಜನ ರೈಲು ಉಂತುದ್ಲ ಪ್ರಯೋಜನ ಸ್ಟ್ರೀಟ್ ಲೈಟ್ ಜನ ಈ ಬೂರ್ವೆ ಸಾರು ಬೂರ್ವೆ ಅಪ್ಪ ಉಂತ ಜನನೇ ಇಡ್ಡೆ ನಂಗೆ ಜನಕ್ಕೂ ಸೇಫ್ ಆಪೇರು ನಾ ಭಾವನೆ ದಯಪಂಡ ಒಂಜಿ 15 ಬೋಗಿ ಇಪ್ಪನಾಗ ನಮ್ಮ ರೈಲು ಅಲ್ಲಿ ತಿಪ್ಪುಂಡು ಸೊಂಕದಟ್ಟು ತೂಲೆವರೋ ಒಳ್ಳೆ ಓವರ್ ಬ್ರಿಡ್ಜ್ ಇಪ್ಪುಂಡು ಅಪ್ಪ ಓಲ್ ತಪ್ಪುಣ ಪಣ್ಣೊಂದಿಲ್ಲ ಎಂಕಲ್ಲ ಉಂತು ಜಿಲ್ಲ ಇಡ್ಡೆ ಪುತ್ತೂರು ಉಂತುನೆ ಅವಪ್ಪ ಒಂಜಿ ಲೈಟ್ ಇಜ್ಜಿ ಕುರು ಖರ್ಚು ಮೇಡಿ ಬರೋಡೊಂದು
ಅಲ್ಲ ಏನು ಮೈಸೂರು ಕೊಂಚ ಕಾಲ್ ಮಂತ್ ಕೇಂಡೆ ಲೈಟ್ ವ್ಯವಸ್ಥೆ ಮಾಡ್ಪ ಅವ ಲೈಟ್ ವ್ಯವಸ್ಥೆ ಕರೆಂಟ್ ವ್ಯವಸ್ಥೆ ಮಾಡ್ಪರ ಕೇಂಡೆ ಅದು ಕೊಂಚ ಲೆಟ್ರ್ ಬರಲಿ ಮೈಸೂರಿಗೆ ಬಂಡೇರು ಅದಕ್ಕೆ ಲೆಟ್ರ್ ವ್ಯವಸ್ಥೆ ಪ್ರೋಗ್ರೆಸ್ ಉಂಡು ಆ ಒಂಜಿ ಲೈಟ್ ವ್ಯವಸ್ಥೆ ಎಲ್ಲ ಆಪುಂಡು ಒಂಜಿ ನಾ ಒಂಜಿ ಇಲ್ಲಿಯ ಮಟ್ಟದ ಕನಸು ಭರವಸೆ ದಯಂಡ ಆತ ಲೈಟ್ ಒಂಜಿ ಪೊತ್ತೋಡು ಮನ್ಪುಣ ಕಾಣಿರೋಡು ಬುಕ್ಕ ಕಾಣಿರೋಡು ಇನಿ ರೈಲ್ವೆ ಅವು ಒಂತುಜಿ ಅಂಡ ಮೂರು ಟಿಕೆಟ್ ಕೊರ್ಪಾಗ್ಲಿ ಇಜ್ಜಿ ಅವು ಆಗ್ಲಿಕ್ಕೆ 0 ದೊಯ್ಪ ಒಂದುಂಡು ಅಂಚಂದು ಪಗ್ಗೆಲ್ತವಲ್ಲ ನಂಗೆ ವೇಸ್ಟ್ ಒಂದುಂಡು 30 ರೂಪಾಯಿ ಪುತ್ತೂರು ಗೋರೋಡು ಅಂಚಿನ ವ್ಯವಸ್ಥೆ ಎಲ್ಲ ಉಳ್ಳು ಅಂಚ ಏನಾಡ್ತಾರೆ ಅವು ನಂಗೆ ದಾಲ ಪ್ರಯೋಜನ ಬರ್ತೊಂದು ಜಾಣ 8 ಕಾಲು ಒಂಜಿ ರೈಲು ಪೋವೊಂದುಂಡು ಅವ್ರ ರೈಲು ನಂಗೆ ಉಂತುಂಡ ನಮ್ಮ ಕುಡ್ಲಾರ್ದು ಬರ್ಪಣ ಬೆಂದದ ಬರ್ಪಣಾಗ್ಲಿಕ್ಕೆ ಮುಲ್ದಪ್ಪಳಿ ಏಲಾರೆ ಕಿಂಚಿದ ಪೋಪಾಗ್ಲಿ ವ್ಯವಸ್ಥೆ ಮಾಪಣ ಅಂಚಿನ ವ್ಯವಸ್ಥೆ ಆಂಡ ನಮ್ಮ ಪುಣ್ಯ ಮನೋಳಿ ನಮ್ಮ ಈ ಜನ ಈ ಕಾಣಿಡಿ ಎತ್ತೋ ಎಕರೆ ಜಾಗೆ ನಮ್ಮ ರೈಲ್ವೆಗೆ ಒಂಜಿ ಅಭಿವೃದ್ಧಿ ಆವಂತೆ ಒಂದುಂಡು ನಮಗೆ ಗೊತ್ತುಂಡು ಬಾಕಿ ಆತಂಡು ಅಂಚೆ ಮಾಡೋದು ಮಾಂತರ ಒಗ್ಗಡು ಪ್ರಯತ್ನ ಮಾಡ್ಕೊಡಿ ಖಂಡಿತವಾದ ಪ್ರಯತ್ನ ಮಾಡ್ಪೆ ಏನು ಎಮ್ ಎನ್ ಗೌಡ್ರ ನಿರಂತರವಾದ ಸಂಪರ್ಕ ಉಳ್ಳೋ ಆಗ್ಲೇ ಆರ್ಲೈನ್ ಉಳ್ಳೇರು ಪ್ರಯತ್ನ ಮಾಡ್ತದಲ್ಲ ಇಂಕಲ್ಲ ಇಲ್ಲಿ ಅಭಿಪ್ರಾಯದ ಪನ್ಲಿ ನಾನು ಇಂಚ ಮಾನ್ಪೊಳಿ ದಾದ ಮಾನ್ಪೊಳಿ ಇಲ್ಲಿ ಬೇರೆ ಫಸ್ಟ್ ಮಾಡ್ತಿರ್ಲಿ ಕುಶಲ ಪೇರೆ ಕೇಳಿ ಬೇಗ ಮುಗಿಪುಗ ಕಾರ್ಯಕ್ರಮ ಮತ್ತು ಕಾರ್ಯಕ್ರಮ ಉಪಹಾರ ಉಂಡು ಐನಾದ ಬೇಗ ನಮ್ಮ ಮುಗಿಪೋಡು ಮನ್ಪುಣ ಒಂಜಿ ಆಸೆ ಪಲ್ಲಿ ಇರೆ ಎಂಚ ಸೇವೆ ಕೊಡ್ತೆ ಆನ್ ಮಾನ್ಪಳಿ ಕುಳ್ಳೆ ಬಾತರಿ ನಾನು ಬೇಡ ಮಾಡ್ಬಿಡಿ ಖಂಡಿತ ನಿಗ್ಲ ಆಶೀರ್ವಾದ ದಾಯ ಬಂಡೆ ಹಿರಿಯರೇ ನಿಗ್ಲ ಆಶೀರ್ವಾದ ಬಂಡದ ಯಾನಕ್ಕೇನೊಂದುಳ್ಳೆ ಅದು ಫಲಾನುಭವಿಗಳು ಮಾತ್ರ ಪಕ್ಕಿರ ಪೇರು ಬಾತಲ್ಲಿ ಇದು ಮಾತ್ರ ಕೆಲಸ ಇತ್ತಿನೆಟ್ಲು ಎಡ್ಡೆ ಕೆಲಸ ಇದೆಲ್ಲ ಆಳಿಗೆ ಕೆಲಸ ಇತ್ತು ಗೋಡೆನಾಥ ಭಂಗ ಆಗ್ತಾರೆ ಇಟ್ಲಾರಿಗೆ ಮಸ್ತ್ ಸರ್ತಿ ಬರ್ತಾರೆ ಇದು ಅದೇ ಬತ್ತನ ಅಂಚ ಏರಣ್ಣ ಬತ್ತೀರಾ ನಮ್ಮ ವಾರ್ಡ್ ಏತ್ ಜನ ಮೆಂಬರ್ ಬಳ್ಳಿ ಈ ಕಾಣಿಯೋಡಿ ಏತ್ ಮೆಂಬರ್ ಉಂಡು ಮೆಂಬರ್ 14 ಮೆಂಬರ್ ಹತ್ತತ್ತು ಈ ವಾರ್ಡ್ ಕಾಣಿರು ಎನ್ನ ವಾರ್ಡ್ ಏತ್ ಮೆಂಬರ್ ಮೂಜನಲ್ಲ ಏತ್ ಹಿರೇ ಗೊತ್ತು ಜಾ ಏರು ಮಂದ ಪಂಡಲ್ಲ ಪಂಡಜಿಲ್ಲ ಇತ್ತ ಅಲ್ಪ ಇತ್ತ ಈತ ಆತು ಅಲ್ಪ ಭತ್ತದೊಂಜಿ ಚಿನ್ನ ಕಷ್ಟ ಸುಖ ಚಿನ್ನಲ್ಲ ಒಂಜಿ ಅನುಭವ ವಿಷಯ ಬಂತನೆ ಇರತ್ತಂದೆ ಬೇತೆ ಇರಲ್ಲ ಹಣ್ಣಾಗ್ಲಿ ಇರಲಿ ಖಂಡಿತ ನಿಗ್ಲ ಮತ್ತೆ ಆಶೀರ್ವಾದ ಅಂಜನೆ ಆನಂದ ಕೊರ್ಲಿ ಇದು ಮಾಲ್ತುಕೊರ್ನ ಬೇಲೆ ಅಂಕಲಿಗೆ ಸಾರ್ಥಕ ಬರ್ತದುಂಡು ಇಂದು ಸಂಜೆ ಸಾರ್ಥಕ ಎಂಕ ಬರ್ಕೊಂಡು ಎಂತ ಮಿಕ್ಸರ್ಗೆ 500 ರೂಪಾಯಿ ಬತ್ತೊಂದು ಉಂಡು ಅವು ಹಿರೇ ಇಲ್ಲ ಬಾಕಿಲಿ ಬರ್ತದೆ ಹಿರೇ ಮಾಲ್ತುಕೊರ್ನ ಬುಗ ಏರ್ಲ ಮಾಲ್ತುಕೊರ್ನಾಗಲಿ ಏರ್ಲ ಇದ್ದೇರು ಈತನೆಟ ತಿರ್ಪುಂಡು ಏರಲ್ಲ ಪಂತೇರ ಇಂಚ ಮಾನ್ಪಿಳೆ ಬರ್ತೀರಿ ಏರ್ಲ ಬರ್ತೀವಿ ಹಿರೇ ಬರ್ತದೆ ಬಣ್ಣ ಇತ್ತೀಚಿನ ಸೌಲಭ್ಯ ಉಂಡು ಮಾಲ್ಪಿಲೆಯಿಂದ ಹಿರೇ ಬಣ್ಣ ಬುಗ ಏರ್ಲ ಪಟ್ಟಿದ್ದೇರು ಖಂಡಿತವಾದ ಈಗ ಅವು ಶಾಶ್ವತವಾದ ಈರ್ಪಡಿ ಬಟ್ಟ ಅವು ಆ ದುಡ್ಡು ಬರ್ಪಡು ಏರ್ಲ ಕುಕ್ಕೆ ಪಡ್ನೋಗ್ಲಿ ಕುಕ್ಕೊಂಜಿ ಇದಾನ ವಸಂತರೆ ಅಂಕಲ್ಲ ಏರಡ್ಕ ಬಂಡೇಜ್ ಅಲ್ಪ ರೋಡು ಭಾರಿ ಸಮಸ್ಯೆ ಅಪ್ಪು ಬರ್ತನಲ್ಪ ಚೇಡ ಉಮ್ಮಡಿ ಬುರ್ತಿರಿಗೆ ಐನಂಜಿ ಸರಿ ಅಪ್ಪ ರೋಡು ದೇವಸ್ಥಾನ ಮಾಲ್ತೂರು ಬರೀ ಪ್ರಯೋಜನ ಇತ್ತು ನನ್ನ ಮನುಷ್ಯ ಅಲ್ಲಿ SC ಬರ್ಪಿಡ್ತಾರೆ ಒಂಜಿ SC ಕಾಸು ದೀವೋಣಿ ಬರ್ಪಣಿ ಎನ್ನ ಭಾವನೆ ಉಂಡು ಅಲ್ಲ ಕಾಲೋನಿ ಬರ್ಪಿಡ್ತಾರೆ ತೂಕ ನೆಕ್ಸ್ಟ್ ಬರ್ಪಣ ಕ್ರಿಯೆ ಯೋಜನೆ ಸೇರ್ಸಾಪಣ ಅಂತ ವ್ಯವಸ್ಥೆ ಮಾಡ್ಪ ಅಂತ ಅಲ್ಲ ಎನ್ನಡು ಒಂಜಿ 1 ಮೀಟರ್ ಬೇಲೆ ಆಪಣ ಆತಿ ಭಾರಿ ಸಮಯ ಉಂಡು ಅಂಚ ಮಾಡ ಯಾನು ಒರಿ ಇಪ್ಪಿಡ್ದಾರ ಎಂಕ 1 ಮೀಟರ್ ಒಂಜಿ 40-50 ಸಾವಿರ ಅನಿರ್ ಬಂದಿದ್ದ ಅಡ್ದಿಯಾರ ಆಪುಂಡು ಐಟು ಒಳ್ಳೆ ದೀನ ಮಾಂತು ಕೊರೋಲಿ ಏಮನ್ಪುಣ ಅಂಡ ಸರ್ಕಾರದ ಎಂಕ ಇಂಚಿನ ದೆಟ್ಟು ಕ್ರಿಯಾ ಯೋಜನೆ ಎಂಕ ಹೆಚ್ಚು ದೀಯಾರ ಯಾರಾವಜ್ಜಿ ಮುಕ್ಕೊಂಜಿ ಯೋಜನೆ ಎಂಚಿನ ಬಂಡ ಅವು ಇರಗ ಅವನ್ನೇ ವ್ಯವಂಚಿ ನವರು ಈ ಕುಸಪ್ಪ ಉಂಡು ಅದು ಭಾರಿ ಏಜ ಉಂಡು ಬುಕ್ ಆರೆ ಒಂಜಿ ಸೌಲಭ್ಯ ದಾಚಲ ಗೌರ್ಮೆಂಟ್ ಸೌಲಭ್ಯ ಏರ್ಲ ಖಂಡಿತವಾದ ನಂಟು ಕರ್ಪುರ್ಲೆ ಆಗ್ಲಿ ಖಂಡಿತವಾದ ಮಾತು ಕೊರ್ಪೆ ಐನು ಭರವಸೆ ಕೊರೊಂದುಲ್ಲೆ ಫಸ್ಟ್ ಆರೇಳು ಕೊರ್ಲಿ ಅದ ಬಂಡ ಎಲ್ಲ ಇಲ್ಲ 10-20 ಇಲ್ಲ ಉಂಡು ಬೋಲ್ ಬರ್ಪುಂಡು ಇರೆಂಕ ಪರಿಚಯ ಇಜ್ಜದೆ ದರ್ಖಾಸ್ ಮುಂಚೆತ್ತಾರೆ ದರ್ಖಾಸ್ ಆಯ್ತಾ ಬಂಡ ಏನೊಂಜಿ ಇರ್ಲುದು ದೈ ಬಾಡಿಯ ಅಂದೇಳಿ ಜೇಸ್ ಬಿಡು ದೈ ಬಾರ್ದು ಬೋಡ್ನಾಗ ಆ ರೋಡ್ ನೊಂಜಿ ಬಂದ್ ಮಾಡ್ತಲ್ಲ ನಮ್ಮ ಮಂಡಲದ ಅಧ್ಯಕ್ಷರ ಲಲಿತನ್ ಮಾಲಾರ ಅಲ್ಪ ರೋಡ್ ಬಂದ್ ಮಾಡ್ತೇವೆ ಪಂಟ 10 ಭದ್ರಾಡಿ ಇಲ್ಲುಂಡು ಆಗ್ಲಿ ಎಲ್ಲ ಮನ್ಪುಜೀರಿ ಪಂಟ ಎನ್ನ ಒಂಜಿ ಕಂಗದೈ ಪಾಡಿ ಅನ್ನ ಸೌದೆ ಬತ್ತು ಅಲ್ಪ ಬಂದ್ ಮಾಡ್ತೇವೆ ಬಂದ್ ಮಾಡ್ತದ ಪಿರ ಕರೆಂಟ್ ಬೋರ್ ಆಂಡು ಬೋರ್ ವ್ಯವಸ್ಥೆ ಆಂಡು ಪಿರ ಒಂಜಿ ಕರೆಂಟ್ ಲೈನ್ ಒಯ್ಪುಡು ನನ್ನಾಗ ಲೈನ್ ಒಯ್ಪೇರ ಬಿಡ್ತೀರಿ ಬುಕ್ಕೇರಿನ ಜಾಗೇಟ್ ಏನು ಕಂಬಾಡ ಪಾದು ಲೈನ್ ಒಯ್ಪೆ ಲೈನ್ ಒಯ್ಪಾತು TC ಊರೆಲ್ಲ ಜಾಗೇಟ್ ಆತು
ಆ ಟಿ ಸಿ ನೀದಾಯ್ತ వంట ಸಾರ್ವಜನಿಕ ಇತ್ತಿನ ಟಿ ಸಿ ಅಂತ ಇತ್ತ ಕೇಬಿದಾರ್ ಪಂಪೇರು ಅದು ಆಯ್ತ ಒಂದು ಸಾರ್ವಜನಿಕ ಇತ್ತಿನ ಟಿ ಸಿ ಅಂದಂಡ ಆಡಮಿಟ ರೋಡ್ ಇಜ್ಜಿ ಹೆಗಲೆಗೆ ಅಡ್ಡೈತ ಟಿ ಸಿ ಆಡ ಮಂದಿರ ರೋಡ್ ಇಜ್ಜಿ ಅವು ಬಂದು ಆ ಸಾರ್ವಜನಿಕ ರೋಡ್ ಸಾರ್ವಜನಿಕ ಇತ್ತಿನ ಟಿ ಸಿ ಅಂದಂಡ ಆ ಟಿ ಸಿ ಓಲ್ ಆಪುನ ಆವಡು ಅಲ್ಲೇ ಆವಡತ್ತ ಅಂತ ನಂಜು ಅನ್ಭವ ಇದನ್ನ ಆಡಮಿಟದ ಒಂದು ರೋಡ್ ಆವಡು ನನ್ನ ಬಗ್ಗೆ ನಂಜು ಅವು ಖಾಸಗಿ ಜಾಗ ಇದೆ ಉಂಡು ಜಾಗ ಎನ್ನವೆ ಸ್ವಂತ ಖಾಸಗಿ ಜಾಗ ಎತ್ತಿರ್ತಾರ ಈರ ಸ್ವಂತ ನೀರೇ ಮಾನ್ಪಳ್ಯತೆ ಅದು ಸ್ವಂತ ಜಾಗ ಟೀಸುಲೈನ ಅವು ಇತ್ತ ಪ್ರತಿ ವರಿಯ ಸಾರ್ವಜನಿಕ ಟೀಸಿಗೆ ಖಾಸಗಿ ರಸ್ತೆ ಇತ್ತಿರ್ತಾರ ಅವು ಆಪುಚಿ ಇರೇಗ ಕೊರಿಯರ ಮಂಡ ಅಗ್ಲ ಜಾಗ ಇತ್ತರ ಅಗ್ಲಡ ಮನವಿ ಒಂಜಿ ರಿಕ್ವೆಸ್ಟ್ ಮಾಡ್ಕೊಳ್ಳಿ ಕೊರ್ಲೆ ಮಂಡದು ಇಜಂದ ಅಲ್ಲ ಒಂದು ಟೀಸಿ ಅಂದ್ರೆ ಎನ್ನ ಅದು ಎಂಕಿದೆ ಎಂಕನ್ನ ಪಂಪ್ಗಿದೆ ಬತ್ತನ ಟಿ ಸಿ ಇನ್ನಿತ ಪಂಪ್ಗೆ ಬತ್ತನ ಟಿ ಸಿ ಅಂದ ಪ್ರತಿ ವರಿಯಗಳಾಯ್ತು ಉಪಯೋಗ ಉಂಡು ಆ ಟಿ ಸಿ ಹಿಡಿದು ಅಪ್ಪ ಆಡೆ ಮುಟ್ಟದ ರೋಡ್ ಬೋರ್ಡ್ ಜಾ ಆ ಟಿ ಸಿ ಆಡೆ ಎಲ್ಲ ತೊಂದರೆ ಅಂದಂಡಕ್ಕೆ ಜನ ಇರು ಅದು ರೆಡ್ಡಿ ಮೆಂಬರ್ ಅಂಗ್ಲಿಗೆ ತಿಳಿಪತ್ತು ಜರ ಪ್ರವೀಣ್ ಕುಮಾರ್ಲ ಮೇರೆಗೆ ಸುನಂದಾಚಾರ್ಯಗಳ ಅರ್ಜಿ ಕೋರ್ಲೆ ಐದು ದಾಯ್ತ ಐಕ ಕಮಿಟಿ ಉಂಡು ಒಂಜಿ ಅಂಜಿನ ನ್ಯಾಯ ಸಮಿತಿ ಕಮಿಟಿ ಅಗ್ಲು ಬರ್ತದ ಇನ್ನು ತೀರ್ಮಾನದ ಅದನ್ನ ಪೇರು ಏನ ಆ ವಾರ್ಡ್ ಮೆಂಬರ್ಲಾತ್ ದಯಮಂಡಿ ಆತ ಜವಾಬ್ದಾರಿ ಅಜ್ಜಿ ಆ ವಾರ್ಡ್ ರೆಡ್ಡಿ ಮೆಂಬರ್ ಉಳ್ಳೇರು ಪ್ರವೀಣ್ ಕುಮಾರ್ಲ ಅಂಚನೆ ಸದಾನಂದ ಬೇರೆ ಸುನಂದ ಆಚಾರ್ಯಲ ಆರ್ಲ ಉಳ್ಳೇರು ಅಗ್ಲಡ ನೀವು ಪಣ್ಲೆ ರಿಕ್ವೆಸ್ಟ್ ಮಾಡ್ಲಿ ಬುಕ್ ಒಂಜಿ ಆಪುಜಿ ಬಂಡ ಒಂಜಿ ಅರ್ಜಿ ಕೋರ್ಲೆ ದಾದಂದು ವಿಚಾರ ದಾತ ತೂಕ ಪಂಟ ಎಂಗ್ಲೇ 10-12 ಇಲ್ಲುಂಡು ಸರ್ ಅಂತಿಗೆ ಪಂಟ ಏನು ಅಂಗವಿಕಲ ಎಂಕ್ ನಡತು ಬೇರೆ ಚೂರು ಬಂಗಾಮ ಸರ್ ಪಂಟ ಆಡಮಿಟ್ಟೊಂದು ಸಾಧಿಸಿ ಒಂಚರಡ್ಡು ಆ ಫಸ್ಟ್ ಆ ಮೆಂಬರ್ನಾಗ್ಲಿಗೆ ಸ್ಪಷ್ಟವಾದ ತಿಳಿಸಲಿ ಇರೋ ಪ್ರಾಬ್ಲಮ್ನು ಆರೋಗ್ಯ ನ್ಯಾಯ ಸಮಿತಿ ದಾತನ ಪಾತಿರ್ಲಿ ತಿಂಡು ಅದು ಯಾನ ಸಹಕಾರ ಕೊರಪೆ ತೂಕ ಇರಿ ಪ್ರಯತ್ನ ಅನ್ಪೆ ಎರಡು ಪುಂಜ ಪಾತಿರ್ಲಿ ಇರೇ ಒಂದು ಆದೇಶ ಪತ್ರ ಕೊರ ಪತ್ತೊಳ್ಳಿ ಒಂದು ನಿಮಿಷ ಹಾಂ ತೋಟ ಬಾರ ಸಾದಿ ಹಾಂ ಐನೊಂಜಿ ಆಗ್ಲ ಏರ್ ಕಾಸಾಗಿ ಅಗ್ಲಟ ಒಂಜಿ ರಿಕ್ವೆಸ್ಟ್ ಮಾಡ್ತದ ಪೋಲಿ ಅತ್ತ ಕೇಳಿದ್ದು ಏರಿಡಲ್ಲ ಏರೆ ಮತ್ತು ಬುಡ್ಪುಜೇರಿ ಅಗ್ಲಡಕ್ಕೆ ಒಂಜಿ ರಿಕ್ವೆಸ್ಟ್ ಮಾಡ್ಬೇ ಹಂಗಲ್ಲ ಪೋಪ ತೋಟಗು ಅರಿಗಲ್ಟ ಹಾಂ ದೂರ ಅಂದ ಎಂಚ ದೂರವು ಸಂಕ ಮುಖ ಮುಖದಾನೆ ಇಲ್ಲ ತೆಲ್ಪ ಕಡಪೆ ಕಡತ್ತು ಸಂಕ ಆಪಣತೆ ಒಂಜಿ ಬಟರ್ನಲ್ಲಿ ಕೃಷ್ಣ ಭಟ್ರಲ್ಲಿ ಒಂಜಿ ಸಂಕ ಆಪು ಜೈಟ್ ಪವಲಿಯತ ಆಯ್ತೆ ನಾನು ನಾನು ಈಗ ಆತ ಪಕ್ಕ ಅಡ್ಡು ಸಂಕ ಒಂದುಂಟು ನಾನು ಒಡೆ ಸಂಕ ಆಪಣ ಕೈ ಸಂಕಲ ಅವನು ನಾವಂತು ದಯಮಂಡ ಇನ್ನೇನಿಗ್ಲಿ ಯೂಸ್ ಮಾಡ್ತು ನೋಡು ಅಡ್ಡು ಈಗ ತಿರ್ತೊಂದು ಸಂಕೊಂಡು ಮಿತ್ತೊಂದು ಈ ಮುಲ್ತು 100 ಮೀಟರ್ಲ ಇಚ್ಚಿ ಉಂಡ ಇಚ್ಚಿ ಅಲ್ಲಿ ಸಂಕ ಒಂದುಂಟು ಆಂಡಲ್ಲ ನೀವು ಯೂಸ್ ಮಾಡ್ತು ನೋಡಿ ಸಾಧ್ಯ ಒಂಜಿ ಕೋರ್ಪು ಎಲ್ಲ ತೋಟ ಬಿಡ್ಪುಜಾರ ಅಂಚ ಬಣ್ಣ ರೆಡ್ ಸಂಕೋಡು ಅವು ದೂರ ಆಪಣ ಈ ಸಂಕೋಡು ಬಳಿ ಸರ್ಕಾರದ ಅನ್ನದಾನ ಅಪ್ಪಗೆ ಪಾಪೆ ಪಾಡತಿ ನಾನು ಅತ್ತ ಸತ್ಯ ಬಣ್ಣ ನಾನು ಸಂಕ ಮಾಡ್ಬಣ್ಣ ರೋಡೇ ಸಾರೇ ಬ್ಲಾಕ್ ಅವು ಮುಲ್ತು 5 ಮೀಟರ್ ಅಲ್ಲ ಓಪನ್ ಬೋರ್ಡ್ಸ್ ಕಾಲ್ವೇನಾ ಪಾಲ ಪಂಚಾಯತ್ ಅನುದಾನದ ಆಪಣನೆ ಖಂಡಿತ ಬದಲ ಮಾತುಬಾರ್ದು ಖಂಡಿತ ತೂಕ ಪ್ರಯತ್ನ ಅನ್ಪ ಹಾಂ ದೇತೊಂದು ಅಂಚನೆ ಎಂಕ ಸಹಕಾರ ಕೊರ ನಂಚಿನ ಮಾತ್ರೆಗಳ ಯಾನ ಸ್ಮರಿಸವಂತು ಮಾತ್ರೆಗಳ ದುಂಬುಲ ಎಂಕ ಈ ಒಂಜಿ ರೀತಿದ ಈ ಶಕ್ತಿನ ಕೊರ್ಲೆ ಇಂಚಿನ ನಾನಳ ಎನ್ನೊಟ್ಟಿಗೂ ನಾನಳ ಅಡ್ಡಿ ಜನನು ಕೈ ಬಲ ಕೊಡ್ಸದು ಏನಾನು ನಾನಲ ಒಂಜಿ ದುಂಬುಗು ಒಂಜಿ ನಿಗಲಿನ ಸವಲತ್ತನ್ನು ಸರ್ಕಾರದ ಕೋರ್ಪಣಂಚಿನ ವ್ಯವಸ್ಥೆಯನ್ನು ಮಾನ್ಪಿನಂಚಿನ ಶಕ್ತಿಯಿಂದ ಆ ದೇವರ ನಿಖಿಲ್ಲ ಒಟ್ಟು ಸೇರಿದೆ ಹೆಂಗೆ ಕೊರ್ಲೆ ಮಾಡಿದೆ ಯಾನು ಅಂತ ಒಂದಲೆ ಜೈ ಹಿಂದ್ ಒಂದೇ ಮಾತಾಡಂ. ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಮಾಜಿ ಅಧ್ಯಕ್ಷರು ಶ್ರೀಮತಿ ಮಾಧವಿ ಕೋಡಂದೂರು
ಇವರು ನಮ್ಮೊಂದಿಗಿದ್ದಾರೆ, ಅವರಿಗೂ ಕೂಡ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ಹಾಗೇನೆ ಇನ್ನೋರ್ವ ಅಧ್ಯಕ್ಷರು ದಿನೇಶ್ ಇಡ್ಯಡ್ಕ, ಇವರು ಕೂಡ ನಮ್ಮೊಂದಿಗೆ ಸೇರಿಕೊಂಡಿದ್ದಾರೆ, ಅವರಿಗೂ ಕೂಡ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ಇನ್ನು ಮುಂದೆ ಈ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿ ಹಿತನುಡಿ ಮಾಡಲಿಕ್ಕಿದ್ದಾರೆ ಶ್ರೀಮತಿ ಲಲಿತಾ ತೋಟ ಇವರು. ಇನ್ನಿತ ಫಲಾನುಭವಿಗಳೊಂದಿಗೆ ಸಂವಾದ ಕಾರ್ಯಕ್ರಮ ವೇದಿಕೆ ಟಿಪ್ಪನಂಚಿನ ಮಾಜಿ ಅಧ್ಯಕ್ಷರೇ ಅಂತಲೇ ಇನ್ನಿತ ಈ ಕಾರ್ಯಕ್ರಮದ ಅಧ್ಯಕ್ಷರೇ ಅಂತಲೇ ಮಾಜಿ ಗ್ರಾಮ ಪಂಚಾಯತ್ ಸದಸ್ಯರು ನಂಚಿನ ವಸಂತ ಬೆರ್ಲೋಡಿ ಅಂತಲೇ ಮಾಜಿ ಅಧ್ಯಕ್ಷ ವೇದಿಕೆ ತಂಬಾಗೋಡಿನಂಚಿನ ಮಾಜಿ ಅಧ್ಯಕ್ಷರು ನಕಲರಾಜ್ ಜನೊಳ್ಳೇರು ಅಂಚನೆ ಫಲಾನುಭವಿಗಳೇ ಇನ್ನಿತ ಈ ಕಾರ್ಯಕ್ರಮಟು ಫಲಾನುಭವಿಗಳೊಂದಿಗೆ ಕಾರ್ಯಕ್ರಮ ನೇರ ಸಂವಾದ ಕಾರ್ಯಕ್ರಮ ಅಂಚನೆ ವಸಂತ ಬೆರ್ಲೋಡಿ ಎಂಬರು ಸುಮಾರು ಕಾರ್ಯಕ್ರಮವನ್ನು ಅಭಿವೃದ್ಧಿ ಮಾಡ್ತಿದ್ದಾರೆ ಎಂಕ್ಲ ನಂಚಿಗೆ ಅಂಚನೆ ನನ್ನ ದುಂಬುಗ್ಲ ಎಡ್ಡೆ ಅಭಿವೃದ್ಧಿ ಕಾರ್ಯಕ್ರಮ ಮಲ್ಪೆರಗಾರಿಗೆ ಮಾತ ಜನಕ್ಕುಲ ಸಹಕಾರ ಕೊರಡು ಅಂಚನೆ ಲಕ್ಷ್ಮೀ ನರಸಿಂಹ ದೇವರಿಲ್ಲ ಅಂತ ನಮ್ಮ ಉಲ್ಲಾಕ್ಲ ಪೂರ ಶಕ್ತಿ ಗೊರಡಂದು ದೇವರಟಕೇನಂತು ಎನ್ನ ರೆಡ್ಡು ಪಾತ್ರೆಗಳು ಉಂಟವೆ. ಇನ್ನು ಮುಂದೆ ಫಲಾನುಭವಿಗಳಿಗೆ ಹಕ್ಕು ಪತ್ರ ವಿತರಣೆ ನಡೆಯಲಿಕ್ಕಿದೆ. ಇದನ್ನ ನಮ್ಮ ಗ್ರಾಮ ಪಂಚಾಯತ್ ಸದಸ್ಯರು ಶ್ರೀಯುತ ವಸಂತ ಪೆರೋಡಿ ಇವರು ಹಸ್ತಾಂತರಿಸಬೇಕಂತ ಕೇಳಿಕೊಳ್ತಾ ಇದ್ದೇನೆ. ಉಜ್ವಲ ಯೋಜನೆಯಡಿ ಗ್ಯಾಸ್ ಸಂಪರ್ಕ ಪಡೆದುಕೊಂಡವರು ಶ್ರೀಮತಿ ಸುಶೀಲಾ ಚೆನ್ನಿಯಾ ಬಂಡಾಜೆ ಇವರು ವೇದಿಕೆಗೆ ಬಂದು ತಮ್ಮ ಹಕ್ಕು ಪತ್ರವನ್ನ ಪಡೆದುಕೊಳ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಇನ್ನೋರ್ವರು ಕಮಲಾಶೀನಾ ಬಂಡಾಜೆ ಇವರು ಕೂಡ ವೇದಿಕೆಗೆ ಹೋಗಬೇಕು. ಪ್ರೇಮ ಹರೀಶ್ ಬಂಡಾಜೆ, ರತಿ ತಿಪ್ಪ ಬಂಡಾಜೆ, ಕಮಲಾ ಶೀನಾ ಬಂಡಾಜೆ, ಲೀಲಾವತಿ ಕುಂಜಾ ಬಂಡಾಜೆ ಇವರೆಲ್ಲರೂ ವೇದಿಕೆಗೆ ಬಂದು ತಮ್ಮ ಹಕ್ಕು ಪತ್ರವನ್ನ ಪಡೆದುಕೊಳ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಇನ್ನು ಸಂಧ್ಯಾ ಸುರಕ್ಷಾ ಯೋಜನೆಯಲ್ಲಿ ಹಕ್ಕುಪತ್ರವನ್ನು ಪಡೆದುಕೊಂಡವರು 26 ಜನ. ವೃದ್ಧಾಪ್ಯ ವೇತನವನ್ನು ಪಡೆದುಕೊಂಡವರು 24 ಜನ. ಇವರು ಕೂಡ ವೇದಿಕೆಗೆ ಬರಬೇಕು ಕೇಳಿಕೊಳ್ಳುತ್ತೇನೆ. ನಾರಾಯಣ ಕನ್ನಡಿಗ ಬೆದರಾಜೆ, ಯಮುನಾ ಗುಂಡಿಗದ್ದೆ, ಆನಂದ ಏಳುವೆ, ಬೆಲಿಯಪ್ಪ ಪೆರ್ಲೋಡಿ, ಶೇಷಪ್ಪ ಬರೆಮೇಲು, ನೀಲಮ್ಮ ಪೆರ್ಲೋಡಿ, ಕೃಷ್ಣ ಚೆಟ್ಟಿಯಾರ್, ಯಮುನಾ ಪೆರ್ಲೋಡಿ, ವೆಂಕಪ್ಪ ಓಡಬಾಯಿ, ನೀಲಮ್ಮ ಕಂಪ, ಜಾನಕಿ ಮೀಜೆ, ಜಿನ್ನಪ್ಪ ಕಟ್ಟತ್ತಾರು, ಪಾರ್ವತಿ ಚೆಟ್ಟಿಯಾರ್, ಶೇಷಪ್ಪ ಮಾದೋಡಿ, ಈಶ್ವರ ಕಟ್ಟತ್ತಾರು, ಐತಪ್ಪ ಗುಂಡಿಗದ್ದೆ, ಸುಶೀಲಾ ಪೆರ್ಲೋಡಿ, ನೀಲಮ್ಮ ಕಟ್ಟತ್ತಾರು, ದೇಜಮ್ಮ ಚಾರ್ವಾಕ, ಗುರುವ ಮಠತ್ತಾರು, ತಿಮ್ಮಪ್ಪ ಕಟ್ಟತ್ತಾರು, ನಾಗಪ್ಪ ತೋಟ, ಜಿನ್ನಪ್ಪ ತೋಟ, ಲಿಂಗಪ್ಪಗೌಡ ದೋಲ್ಪಾಡಿ, ಹರಿಯಪ್ಪ ದೋಲ್ಪಾಡಿ,
ಫಕೀರ ಅಂಕಜಾಲ್ ಇವರೆಲ್ಲರೂ ವೇದಿಕೆಗೆ ಆಗಮಿಸಿ ತಮ್ಮ ಹಕ್ಕುಪತ್ರವನ್ನು ಪಡೆದುಕೊಳ್ಳಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಹಕ್ಕುಪತ್ರ ಪಡೆಯಲು ಫಲಾನುಭವಿಗಳು ಬರದಿದ್ದಲ್ಲಿ ಅವರ ಮನೆಯವರು ಹಕ್ಕುಪತ್ರವನ್ನು ಪಡೆದುಕೊಳ್ಳಬಹುದು. ಫಲಾನುಭವಿಗಳು ಇಲ್ಲದ ಪಕ್ಷದಲ್ಲಿ ಅವರ ಮನೆಯವರು ಹಕ್ಕುಪತ್ರವನ್ನ ಪಡೆದುಕೊಳ್ಳಬಹುದು. ಇನ್ನು ವೃದ್ಧಾಪ್ಯ ವೇತನ 24 ಜನರಿಗೆ ಹಕ್ಕುಪತ್ರ ವಿತರಣೆ ನಡೆಯಲಿಕ್ಕಿದೆ. ವೆಂಕಪ್ಪಗೌಡ ಮಳಕೇರ್ಚಿ, ಕುಶಾಲಪ್ಪ ಗುಂಡಿಗದ್ದೆ, ಕುಶಾಲಪ್ಪ ಕಂಪ, ಗಿರಿಜಾ ಬೆದ್ರಾಜೆ, ಗುಣಪಾಲ ಅನಿಲ, ಲಲಿತಾ ಏಳುವೆ, ಮುತ್ತಮ್ಮ ಅನಿಲ, ರಾಮಣ್ಣಗೌಡ ಕೆನ್ನಾರು, ಕಮಲಾಕ್ಷಿ ಕೂಡು ರಸ್ತೆ, ವಾಸುದೇವ ಕಟ್ಟತ್ತಾರು, ಫಕೀರ ಬಂಡಾಜೆ, ದೇವಪ್ಪಗೌಡ ಗುಂಡಿಗದ್ದೆ, ಗುಲಾಬಿ ಅಂಕಜಾಲು, ಲಕ್ಷ್ಮಿ ಮಿತ್ತಮೂಳೆ, ಪದ್ಮಯ್ಯ ಅನಿಲ, ಭವಾನಿ ಕಟ್ಟತ್ತಾರು, ಜಯಂತಿ ತೋಟ, ಜಯಲಕ್ಷ್ಮಿ ಮಳಕಿರ್ಚಿ, ರಾಮಣ್ಣಗೌಡ ಮಿತ್ತಮೂಳೆ, ಗಂಗಾಧರ ಕಂಡೂರು, ಬಾಲಕಿ ಕೆರ್ಲೋಡೆ, ಕುಸುಮಾಧರ ಚಾರ್ವಾಕ, ರೇವತಿ ಗುಂಡಿಗದ್ದೆ, ದಾಮೋದರ ಕಂಡೂರು ಇವರುಗಳು ವೇದಿಕೆಗೆ ಬಂದು ತಮ್ಮ ಹಕ್ಕುಪತ್ರವನ್ನ ಪಡೆದುಕೊಳ್ಳಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ರಾಮಣ್ಣ ಕೆನ್ನಾರು ವೇದಿಕೆಗೆ ಬರಬೇಕು.
ಇನ್ನು ಮುಂದೆ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿ ಮಾತಾಡಲಿಕ್ಕಿದ್ದಾರೆ ಕಾಣಿಯೂರು ಗ್ರಾಮ ಪಂಚಾಯತ್ನ ಮಾಜಿ ಅಧ್ಯಕ್ಷರು ಶ್ರೀಯುತ ಶಿವಾನಂದ ಟಿ ಪುಂಚತ್ತಾರು ಇವರು. ಸುರುಡದ ವಿಘ್ನ ನಿವಾರಕ ಎನ್ನಿಂಚಿನ ಮಹಾಗಣಪತಿ ದೇವರನ್ನು ಸುತ್ತಂತು ಸ್ಥಳ ಸಾನ್ನಿಧ್ಯ ದೇವರ ನೆಂಚಿನ ಉಲ್ಲಾಕಲು ಅಂಜನೆ ಅಮ್ಮನವರನ್ನು ಸುತ್ತಂದು ಈ ದಿನದ ವಿಶೇಷ ಕಾರ್ಯಕ್ರಮಗಳು ಈ ನ್ಯಾನ ಸುಮಾರು ದಿನದ ಬೊಕ್ಕ ನಿಗ್ಲೊಟ್ಟಿಗೂ ಎದುರು ಪೆರೆ ಸಹಕಾರ ಕೊನಂಚಿನ ನಮ್ಮ ವಾರ್ಡ್ದ ಸದಸ್ಯರ ನಂಚಿನ ವಸಂತ ಪೆರ್ಲೋಡಿರೆ ಅಂಚನ ಹಿರಿಯರ ನಂಚಿನ ಗ್ರಾಮ ಪಂಚಾಯತ್ ಮಾಜಿ ಸದಸ್ಯರ ಅಂಚಿನ ಎಂಕ್ಲ ಪ್ರೀತಿ ಅಕ್ಕ ಇನ್ನು ಸೇರಿದಂಚಿನ ಮಾಂತ ಫಲಾನುಭವಿ ಬಂಧುಗಳು ಕಾಣೀರು ಗ್ರಾಮದ ಒಂದನೇ ವಾರ್ಡ್ದ ಮಾಂತ ಮತದಾರ ಬಂಧುಲೆ ಅಂಚನೆ ದೂರೊಡಂಚಿನ ಮಾಂತ ಹಿತೈಷಿ ಬಂಧುಲೆ ಪತ್ರಕರ್ತ ಮಿತ್ರರು ಕರಿನ 2 ವರ್ಷ ಹೊರದಿಂಚಿ ನಮ್ಮ ವಾರ್ಡ್ ಒಂಜಿ ಚುರುಕದ ಒಂಜಿ ಪಾದರಸದ ವ್ಯಕ್ತಿತ್ವ ನಂಚಿನ ಹೊಸ ಜಾವಣೆ ನಮ್ಮ ವಾರ್ಡದ ಸದಸ್ಯ ಆತಿರು ಕರಿನ 2 ವರ್ಷ ಹೊರದು ಆರ ಸಾಧನೆ ದಾಯ್ತಾ ಪನ್ಪಣೇನು ಇನ್ನು ಜನಕ್ಕಲು ಎದುರೇ ಜನಕ್ಕಲು ನಿಕ್ಲೆ ಜನಕ್ಕಳಿಗೆ ಪ್ರಕಟ ಮಾಡ್ತಾರೆ ಸರ್ಕಾರದ ವಿಶೇಷವಾದ ಸಂಧ್ಯಾ ಸುರಕ್ಷಾ ಅಂಚನ ಉಜ್ವಲ ಯೋಜನೆ ವಿಶೇಷವಾದ ಸರ್ಕಾರದ ತಿಕ್ಕಿನ ಯೋಜನೆ ಸಾಮಾನ್ಯ ವರ್ಗಗಳಿಗೆ ತಿಕ್ಕೋಡು ಪನ್ಪಣ ಅಭಿಲಾಷೆದಿ ಒಂದು ಪ್ರತಿಫಲ ಅಪೇಕ್ಷೆ ಇಜ್ಜಂದೆ ಕರಿನ 2 ವರ್ಷ ಹೊದ್ದಿಂಚಿ ಸಾಮಾಜಿಕ ನ್ಯಾಯದ ಪರಿಕಲ್ಪನೆ ಒಂಜಿ ಸ್ವಾಭಿಮಾನದ ಬೀಜವನ್ನು ಬಿತ್ತದೆ ಸಮಾಜಡು ಪ್ರತಿ ವರಿಯಾಗಲ ಸಾಮಾಜಿಕ ನ್ಯಾಯ ತಿಕ್ಕೋಡು ಪನ್ಪ ಹೋರಾಟಡು ವಸಂತ ಪೆರ್ಲೋಡಿ ಕರಿನ 2 ವರ್ಷ ಒಂದು ಪ್ರಯತ್ನ ಆಗೋಯ್ನಿ ಪ್ರತಿಫಲ ತಿಕ್ಕದಂಡೆ ಜನಕಲ್ನ ಆಶೀರ್ವಾದ ನಡದುಂಬುಗಳ ವಸಂತ ಪೆರ್ಲೋಡಿ ಮಿತ್ತಿಪ್ಪಡು ಯಾಣ ಎನ್ನವು ಪಣ್ಣಂದೆ ನಮ್ಮವು ಪನ್ಪನಂಚಿನ ಈ ಅವಕಾಶ ನಂಗೆ ಮಾಂತರಿಗಳ ನಡದುಂಬು ಬರ್ಪನಂಚಿನ ಕಷ್ಟ ಕಾರ್ಪಣ್ಯಲೆಗೆ ಆ ದೇವರೇ ಬೆರಿಸಹಾಯ ಹೊಂತದು ನಮ್ಮ ನಡೆ ದುಂಬದ ದಿನಟು ನನಾತ್ ಶಕ್ತಿ ಪ್ರದರ್ಶನ ಆವಡು ನಮ್ಮ ಒಂಜಾತ್ ಪೋಪನಂಚಿನ ಕೆಲಸಗೂ ನಮ್ಮ ಮಾಂತಿರನ ಸಹಕಾರ ಕೊರಲಿ ದುಂಬದ ದಿನಟು ಬರ್ಪನಂಚಿನ ಮಾಂತ ಚುನಾವಣೆ ಡಿಪ್ಪಡು ಅವೆಡು ಪೂರ ನಿಗಲು ದಿಂಜಾತ ಆಲೋಚನೆ ಮಲ್ತದೆ ರಾಷ್ಟ್ರ ರಾಜ್ಯ ಆತನ ಜಿಲ್ಲೆ ವಾ ಚುನಾವಣೆ ಇಲ್ಲ ರಾಷ್ಟ್ರೀಯ ವಿಚಾರಧಾರೆಗೆ ಮನ್ನಣೆ ಕೊರ್ಪಣಗಳಿಗೆ ನಿಗಲ ಮತದಾನ ಮಲ್ಪುಳೆ ವೈಯಕ್ತಿಕ ಸಮಸ್ಯೆಲೇನು ಒಂಜಾತ್ ನಮ್ಮ ಬರಿಗಿದ್ದಿತ್ತು ಸಾಮೂಹಿಕ ಸಮಸ್ಯೆಗಳಿಗೆ ನಮ್ಮ ದಿಂಜಾದ ಪ್ರಯತ್ನ ಮಲ್ಪುಗ ಒಂಜಾತ್ ಒಟ್ಟಾದ ಬಾಲ್ಯರೆ ಭಾವೈಕ್ಯದ ಜೀವನ ನಡಪೆರೆ ನಮ್ಮ ಮಾಂತಿರ್ಲ ಸಹಕಾರ ಕೊರ್ಕ ಒಂಜಾತ್ ಜನಕಲು ನಮ್ಮ ಅನೇಕ ರೀತಿಯ ಕಷ್ಟಗಳನ್ನು ಇನಿ ಕರಿನ 75 ವರ್ಷ ಹೊರದು ಸ್ವತಂತ್ರ ಪೂರ್ವರ್ದು ಇನಿಕ್ಕೆ ಮುಟ್ಟ ಅನೇಕ ಕಷ್ಟ ಕಾರ್ಪಣ್ಯ ನಮ್ಮ ಪಡೆಯಂತಲು ಕರಿನ 7 ವರ್ಷ ಹೊರದಿಂಚಿ ವಿಶೇಷವಾದ ಭಾರತ ಸರ್ಕಾರದ
ಅನೇಕ ಯೋಜನೆ ಪಡು ರಾಜ್ಯ ಸರ್ಕಾರದ ಯೋಜನೆ ಪಡು ಜನಕ್ಕಲೇ ಮುಟ್ಟುದು ಜನಕ್ಕಲೇ ಮುಟ್ಟಡಂಡ ಜನಪ್ರತಿನಿಧಿ ಅನೇಕ ರೀತಿಯ ಪ್ರಯತ್ನ ಮಲ್ಪಡು ಸಕ್ರಿಯ ಕಾರ್ಯಕರ್ತೆ ಆದಿತ್ತನಂಡ ಜನಕ್ಕಲ್ನ ಇಲ್ಲಡಬಹುದು ಜನಕ್ಕಲ್ನ ಮನದ ಕಷ್ಟ ಕಾರ್ಪಲ್ಯ ಎಂಚ ಪರಿಹಾರ ಮಲ್ಪೊಳಿ ಪಂಪನಿಗೆ ಉದಾಹರಣೆ ಇನಿ ವಸಂತ ಪೆರ್ಲೋಡಿ ಜನಕ್ಕಲ್ನ ಪ್ರತಿ ಇಲ್ಲದ ಸಮಸ್ಯೆಲೇನೆ ಒಂಜಾದ ಸಾಮೂಹಿಕವಾದ ಚರ್ಚೆ ಮಲ್ತದೆ ಸಮೂಹವನ್ನು ಒಟ್ಟುಲೆತಂದು ಹೋಗಿ ನಿರ್ಧಾರ ಇನ್ನು ಎಡ್ಡೆ ಕೆಲಸ ಮಲ್ಪೆರೆ ಆತಂಡೆ ಆ ಎಡ್ಡೆ ಕೆಲಸಗೂ ನಮ್ಮ ಒಂಜಾತ್ ನನಾತ್ ಬೆಂಬಲ ಕೊರ್ಪಂಚ ಕೆಲಸ ಮಲ್ಪಗ ಒಟ್ಟು ಒಂಜಾತ್ ಪಾಯರೆ ನಮ್ಮ ಪ್ರಯತ್ನ ಮಲ್ಪಗೋ ಯಾನು ಎನ್ನ ಪನ್ಪಣೇನು ಇನಿಗೆ ಉಂತಾಗ ನಮ್ಮ ಪನ್ಪಣೇನು ನಮ್ಮ ಮಾಂತಿರ್ಲ ಬಳಸಕ ನಿಕ್ಲೆ ಮಾಂತಿರ್ಲ ಆ ದೇವರೇ ಅಂಚಿನ ಒಂಜಿ ಶಕ್ತಿನ ಯುಕ್ತಿನ ಕೊರಡು ಬಂಡದು ಆ ದೇವರ ನಟ್ಟೊಂದು ಎನ್ನ ರಡು ಪಾತ್ರ ಅಂತವೆ. ಜೈ ಹಿಂದ್, ಜೈ ಭಾರತ್ ಮಾತೆ. ಮುಂದಿನ ಕಾರ್ಯಕ್ರಮ ಧನ್ಯವಾದ ಸಮರ್ಪಣೆ. ಪುನೀತ್ ಕಲ್ಪಡ ಇವರಿಂದ ಧನ್ಯವಾದ ಸಮರ್ಪಣೆ. ಫಲಾನುಭವಿಗಳೊಂದಿಗೆ ನೇರ ಸಂವಾದ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿಕೊಂಡಿರುವಂತಹ ಶ್ರೀ ಶಿವಾನಂದ ಟಿ ಪುಂಚತ್ತರ್ ಮಾಜಿ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಕಾಣೀರು ಇವರಿಗೆ ಪ್ರೀತಿಪೂರ್ವಕ ಧನ್ಯವಾದಗಳು. ಹಾಗೆಯೇ ಗೌರವ ಉಪಸ್ಥಿತಿಯಲ್ಲಿ ವಸಂತ್ ಪೆರ್ಲೋಡಿ ಸದಸ್ಯರು ಗ್ರಾಮ ಪಂಚಾಯತ್ ಕಾಣೀರು ಇವರು ಕೂಡ ಪ್ರೀತಿಪೂರ್ವಕ ಧನ್ಯವಾದಗಳು. ಹಾಗೆಯೇ ಇನ್ನೊಬ್ಬರು ಮಾಜಿ ಸದಸ್ಯರು ಗ್ರಾಮ ಪಂಚಾಯತ್ ಕಾಣೀರು ಲಲಿತಾ ತೋಟ ಇವರಿಗೂ ಕೂಡ ಪ್ರೀತಿಪೂರ್ವಕ ಧನ್ಯವಾದಗಳು. ಹಾಗೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಫಲಾನುಭವಿಗಳಿಗೂ ಕೂಡ ಧನ್ಯವಾದಗಳು. ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ ಎಲ್ಲ ಊರಿನ ಹಾಗೂ ಪರ ಊರಿನ ಬಂಧು ಮಿತ್ರರಿಗೂ ಕೂಡ ಧನ್ಯವಾದಗಳು. ಹಾಗೆ ಪ್ರತ್ಯಕ್ಷವಾಗಿ ಪರೋಕ್ಷವಾಗಿ ಸಹಕರಿಸಿದಂಥ ಎಲ್ಲರಿಗೂ ಕೂಡ ಧನ್ಯವಾದಗಳನ್ನು ಹೇಳಿಸ್ತಾ ಇದ್ದೇನೆ. ಹಾಗೆಯೇ ಮಾಧ್ಯಮ ಮಿತ್ರರು ಇಲ್ಲಿ ಸುದ್ದಿ ನ್ಯೂಸ್ನವರು ಲೈವ್ ಆಗಿ ಕೊಡ್ತಾ ಇದ್ದಾರೆ, ಇವರಿಗೂ ಕೂಡ ಪ್ರೀತಿಪೂರ್ವಕ ಧನ್ಯವಾದಗಳು. ಇಷ್ಟು ಹೇಳಿ ನನ್ನ ಧನ್ಯವಾದ ಕಾರ್ಯಕ್ರಮವನ್ನು ಕೊನೆಗೊಳಿಸುತ್ತೇನೆ. ಜೈ ಹಿಂದ್, ಜೈ ಭಾರತ್. ಧನ್ಯವಾದ ಸಮರ್ಪಿಸಿದ ತಮಗೂ ಧನ್ಯವಾದ ಅರ್ಪಿಸಿದ ಕಾರ್ಯಕ್ರಮವನ್ನು ಮುಗಿಸ್ತಾ ಇದ್ದೇವೆ. ಫಲಾನುಭವಿಗಳಿಗೆ ಮತ್ತು ಹಿತೈಷಿಗಳಿಗೆ ರಾಷ್ಟ್ರಗೀತೆಯೊಂದಿಗೆ ಈ ಒಂದು ಕಾರ್ಯಕ್ರಮವನ್ನ ನಾವು ಮುಗಿಸ್ತಾ ಇದ್ದೇವೆ. ಎಲ್ಲರೂ ಎದ್ದು ನಿಂತು ಜನಗಣಮನ ರಾಷ್ಟ್ರಗೀತೆಯನ್ನ ಆಡಬೇಕಾಗಿ ಕೇಳಿಕೊಳ್ತೇವೆ. जनगणमन अधिनायक जय हे भारत भाग्य विधाता पंजाब सिंधु गुजरात मराठा द्राविड उत्कल गंगा विंध्य हिमाचल यमुना गंगा उच्चल जलधि तरंगा तव शुभ नामे जागे तव शुभाशिष मागे गाहे जवलय गाता जनगण मंगलदायक जय हे भारत भाग्य विधाता जय हे जय हे जय हे जय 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 हे. जय हिंद. ಇಲ್ಲಿ ಸೇರಿರುವಂತ ಎಲ್ಲರಿಗೂ ಉಪಹಾರದ ವ್ಯವಸ್ಥೆ ಇರ್ತದೆ. ಸೇರಿರುವಂತ ಎಲ್ಲ ಹಿತೈಷಿಗಳು ಮತ್ತು ಫಲಾನುಭವಿಗಳು ಉಪಹಾರವನ್ನು ಸೇವಿಸಿ ಹೋಗಬೇಕಾಗಿ ಕೇಳಿಕೊಳ್ತಾ ಇದ್ದೀನಿ.